What are the types of drugs that is there in the city? MDMA ನಿ schools ಗೆತ್ತದ ಎನ್ಮನೆ class ಒರ್ಮನೆ class ಜೋಕುಲಿನಿ MDMA ಮಂತೊಂದು. Life is between B and D. B stands for birth, D stands for death. Death, and in between is C. I made a wrong choice. ಎನ್ನ childhood parents separated, ಆ ಒಂಜಿ loneliness. I got into this wrong choice, wrong set of friends, so I became addicted to drugs. How does one person get into an addiction? 6 months, very good student. After that, same thing will start. Missing classes, ಪೋಯರೆಜ್ಜಿ, addiction the Piro, friends ನೊಟ್ಟಿಗೆ, night outs, ಅವೇ and. You will go and end up in the same pit again. Because addiction is a disease. ಆನೆ ಕದ್ದರು ಕಳ್ಳ, ಅಡಿಕೆ ಕದ್ದರು ಕಳ್ಳ. ಅಲ್ಲ, ಒರಿಯತ್ತೆ ಎಲ್ಲ ಜರ್ಮನಿಗೆ ಪೋಯರೆ, ಕಲ್ಪೆರೆ. He was addicted and ಇಲ್ಲದಕ್ಕೂ ಕಟ್ಟದು ಬಾರ್ದು ಕನದಿ. ಪೇರೆಂಟ್ಸ್ ಏತ್ ನಿಕಲೆಲ್ಲ ತೊಂಬರೆ ರೆಡಿ ಉಲ್ಲೆರ್. ದಾಯೆ ಕೆಲವು ಪೇರೆಂಟ್ಸ್ ಅಕಲ್ನ ಜೋಕುಲು ಅಡಿಕ್ಟ್ ಅಂತ ಪಂಡ್ರೆ ಅಕ್ಲೆಗ್ ಒಂಜಿ ರೆಡಿ ಉಪ್ಪುಜೆರ್. ಪೇರೆಂಟ್ಸ್ ಎಂಚೊಲ್ಲೆರ್ ಪನ್ನಗ, everybody are busy. Recovery is something ಒಂಜಿ ಟ್ರೀಟ್ಮೆಂಟ್ ಸೆಂಟರ್ಗೆ ಪೋಯೆ ಯಾನ್ ರಿಕವರ್ಡ್ ಆದ್ ಬತ್ತೆಂದತ್ತು. It has to be maintained. Drug addiction the behavioural changes, ಒಂಜಿ ಕಾಸ್ ಕೇನ್ನ ಅಕ್ನ ಡ್ರೆಸ್ಸಿಂಗ್ ಚೇಂಜ್ ಆಪುಂಡು, ಐಸ್ ಕಣ್ಣು ಕೆಂಪು ಆಪುಂಡು, ರಾತ್ರಿ ಜೆಪ್ಪಿರೆಜ್ಜಿ, ಮ್ಯೂಸಿಕ್ ಪಾಡ್ದು ಕುಲ್ಲುನು ಇಡೀ ರಾತ್ರಿ. Slowly slowly reality ಇಜ್ಜಂದಿನ ಪಾತೆರ ಶುರು ಮನ್ಪುವೆರ್. Sudden sudden phone ಬತ್ತನ sudden ಲಕ್ಕೊಂದು ಬರ್ಪೇರು, ಇತ್ತೆ ಬರ್ಪೆ ಅಂದ್. ಬೊಕ ಜನತ ಸುದ್ದಿ ಇಜ್ಜಿ. ಪೇರೆಂಟ್ಸ್ ಫೋನ್ ಮನ್ಪುನಾಗ ಕೋಪ ಬರ್ಪುಂಡು, ಇತ್ತೆ ಬರ್ಪೆ ದೀಪೇರು, ಸ್ವಿಚ್ ಆಫ್ ಮನ್ಪುವೆರ್. ಲೇಟ್ ನೈಟ್ ಬರ್ಪಿನ, weekend parties, feeling cool. ಯಾನ್ ಆ ಗ್ರೂಪ್ ಇತ್ತೆ, ಆ ಕೂಲ್ ಗ್ರೂಪ್ ಯಾನ್ ನೊಟ್ಟಿಗೆ ಸೇರೋಡಣ, ಯಾನ್ಲ cigarette report to fit in to that group, to fit in. Picture hero ಜಾಸ್ತಿ ಏರೆಗ್ ಇಂಪಾರ್ಟೆನ್ಸ್ ತಿಕ್ಕೊಂದು? ವಿಲನ್. ವಿಲನ್. ದಾಲ ತೋಜಿ, ಇಲ್ಲಡ ಬಂಗೊಲ್ಲೇರು, ಇಲ್ಲಡಕ್ಲಿ ಹುಷಾರಿಜ್ಜಿ, ದಾಲ ತೋಜಿ ಎಂಕ್ ಆ ಮೂಮೆಂಟ್ ಎಂಕ್ ಬೋಡು. ಸೊ ಆ ಮೂಮೆಂಟ್ ಅಕ್ಲು ಇಲ್ಲಡ್ದು ಕಂಡರ್ಲ ರೆಡಿ ಉಲ್ಲೇರು. ಪ್ರೆಸಿಡೆಂಟ್ ಅಬ್ದುಲ್ ಕಲಾಂ ಅವಾರ್ಡ್ ಕೊಡ್ದಿತ್ತೆ, ಆತ್ ಲೆವೆಲ್ ಪೋದಿತ್ತೆ. ಮತ್ತೆ he got into drugs. QR code launch ಮಂತಿದ್ದೇರು. So ಆ Q R code ಏರೆಗ್ಲ scan ಮಂತದ್ದು ಏರ್ನ ಮಿತ್ಲ ಕಂಪ್ಲೇಂಟ್ ಕೊರೋಲಿ. ಪ್ರತಿ ಸರ್ತಿ ಕೃಷ್ಣ ಬರ್ಪೇರ್ಗೆ, ಕೃಷ್ಣ ಬತ್ ಬತ್ತದ ಅಧರ್ಮ ಜಾಸ್ತಿ ಅನಗ ಅವೇನ್ ಸರಿ ಮಲ್ತೊಂದು ಪೋಪೆರ್. ಅಗೇನ್ ಒಂಜಿ ಯುಗ ಚೇಂಜ್ ಆಪುಂಡು, ಕೂಡ ಒಂಜಿ ಯುಗ ಬರ್ಪುಂಡು ಕೂಡ. It is a cycle. ನಮಸ್ಕಾರ ಮಾತರೆಗ್ಲ, welcome back to another new episode of Voice of Kudla. So ಇನಿ ಮುಟ್ಟ ಸುಮಾರು ವಿಷಯದ ಬಗ್ಗೆ ಪಾತೆರೊಂದು ಬತ್ತ. ಬಟ್ ಒಂಜಿ ವಿಚಾರ ಬಹುಶಃ ಕುಡ್ಲಡ್ ಸುಮಾರು ದಿನದಿಂಚಿ ಕೇಂದ್ರ ತಿಕ್ಕೊಂದುಂಡು. ಕೆಲವರಿಗೊಂದು ವಿಷಯ ಅರ್ಥ ಆಪುಂಡು, ಕೆಲವರಿಗೆ ಒಂದು ವಿಷಯ ದಾದಂದೆ ಗೊತ್ತುಜಿ. This is about, we talking about addiction recovery, but ನಮ್ಮ ತೂಯಿನ ಮಟ್ಟಡ್ ಅಡಿಕ್ಷನ್ ರಿಕವರಿ ಒಂಜಿ ಸೈಕಲ್ ಲಕ್ಕನೆ ಪೋವೊಂದುಂಡು. ಅಂಡ್ ಆಯ್ತು ನೋಡ್ ಡ್ರಗ್ಸ್ ಪಂಪ್ನ ವಿಚಾರ. ಸೊ ಈ ಒಂಜಿ ಇಂಪಾರ್ಟೆಂಟ್ ವಿಚಾರದ ಬಗ್ಗೆ, ವೆರಿ ಇಂಪಾರ್ಟೆಂಟ್ಲಿ ಇಂದು ಏರ್ ಕೇನೋಡು ಅಂತ ಪನ್ನಾಗ, ಇಂದು ಅಕುಲು ಮೊಕುಲು ಡ್ರಗ್ಸ್ ಮಲ್ಪುನಕುಲು ಅತಂದ ಡ್ರಗ್ಸ್ ದೂರ ತೂಪುನಕುಲು ಮಾತ್ರ, every parent, every student and every person need to know about this. ದಾಯ ಪನ್ನಾಗ, today this has become a very big problem in our city. So ಈ ವಿಚಾರದ ಬಗ್ಗೆ ಎಂಕುಲು ಪಾತೆರಡು ಒಂದು ಪಿದಡ್ನಗನೆ ಎರಡ ಪಾತೆರಡು ಓಲ್ ಪಾತೆರಡು ಒಂದೇ ಮಸ್ತ್ ಕನ್ಫ್ಯೂಷನ್ ಉಂಟು. So we found out that neck questions ಮಸ್ತ್ ಉಂಡು, but answers correct ಆಗಿ ತಿಕ್ಕೊಂದಿರಿ. ದಾಯಪನ್ನಾಗ ಅವು ಆತ್ ಓಪನ್ ಅಪ್ ಆತ್ ಪಿದೆ ಬರೊಂದಿಜ್ಜಿ. But we are very lucky enough, ಎಂಕುಲೊಟ್ಟಿಗೆ ಗುರುಪ್ರಸಾದ್ sir ಉಲ್ಲೆರ್. The voice of ಕುಡ್ಲಡ್ in ಯಾರ್ನ voice the ಮುಖಾಂತರ ಕುಡ್ಲಗ್ ಎಂಕುಲು drugs addiction recovery rehabilitation centers, ಆ rehabilitation centre the ಉಲೈಡ್ ದಾದ ಆಪುಂಡು and at what stage is our city Mangalore is in ಪಂದ್. So welcome to the show, sir. Thank you. ಇರ್ Born again recovery ಒಂಜಿ centre run ಮಂತೊಂದುಲ್ಲಾರ್, found ಮಲ್ತಿದ್ದಾರೆ. ಆಯ್ತ ಒಟ್ಟಿಗೆ make a change foundation, ನಶೆ ಮುಕ್ತ ಭಾರತ್, ಇಂಚ ಸುಮಾರು ಕೆಲಸ ಮಂತೊಂದುಲ್ಲಾರ್. So I think you have a clear picture about what this is all about. ಅಪ್ಪ ನೀನು ಹೆಂಗ್ ಕ್ವಶನ್ ಕೇಂದ್ರಗಳ ಕೆಲವೊಂದು ಜಾತ್ ಕ್ವಶನ್ಸ್ ಎಂಡಲ್ಲ ಇಜ್ಜಿದೆ ಪನ್ನಾಗ, what we need to address here is still a stigma maybe. So I think you are the right person to talk about this. Firstly, we'll start with the first important question. ಏರ್ಲ ದೆತ್ತೊಂದಂಚಿನ ಒಂಜಿ topic ಏರ್ಲ ಐತ ಬಗ್ಗೆ ಪಾತೆರೆಲ್ಲ ಪೋಡಿಯರು ಅತನ ಇಂಚ ಅಂದು ಒಂಜಿ ಸ್ಟಾರ್ಟ್ ಮಲ್ತನೆ ಎಂಚ ಅಂದು ನಡಪುವ ಅಂದು ಒಂಜಿ ವಿಚಾರ ಉಂಡು. So I want to ask, what is your story? ಈರ್ ಈ B A R C then ಈರ್ ಒಂಜಿ ಈ ಇಡೀ ಸೆಂಟರ್ ಸ್ಟಾರ್ಟ್ ಮಲ್ಪೊಡುಂದಾಂಡ, there has to be a reason behind that. So ಐತ ಬಗ್ಗೆ ಪಾತೆರ್ಗ. But before that, originally Guruprasad sir ಒಲ್ಪ ಇತ್ತೇರಿ and how did you come here? What do you actually do in your life? This was not your goal, I know, in the beginning ಅದೇ. ಇಜ್ಜಿ, ನಾನು actually ಕುಡ್ಲದೇನೆ. Okay. Education ಪೂರ ಮುಲ್ಪನೆ. ಮಾತ್ರ education ಮಾನಾಗ ಎಂಚಿನ ಪನ್ನಾಗ, I got attracted. ಒಂಜಿ ನಮ್ಮ ಒಂಜಿ ಸ್ಪಿರಿಚುವಲ್ ಗುರು ಆಲ್ವೇಸ್ ಪನ್ಪೇರ್, ಗೋಪಾಲ್ ದಾಸ್. ಗೌರ್ ಗೋಪಾಲ್ ದಾಸ್. ಗೌರ್ ಗೋಪಾಲ್ ದಾಸ್, life is between B and D. Okay. B stands for birth, D stands for Death. Death, and in between is C. Which is the Choice choice. What you make. Yeah. So I made a wrong choice. Okay. Wrong choice as in BARC is not the wrong No, choice. no, beginning. But we are going This I before before. BARC. Okay, before BARC. I made a wrong choice. Okay. I chose wrong set of friends. So it's very easily you get attracted sometimes. ದಾಯೆಪಂಡ ಎನ್ನ childhood parents separated. ಆ ಒಂಜಿ ಉಂದು ಇತ್ತು loneliness. In school also I was sports ಎಡ್ಡೆ ಇತ್ತಿನಲ್ಲ ಯಾನ್ ಐಟ್ ಇನ್ವಾಲ್ವ್ ಆವಂತೆ. So I got into this the wrong choice, wrong set of friends. So I became addicted to drugs. At what stage of your life? You were in college? College, yeah. PUC, degree? College, 17. Okay. Yeah. Okay. So first attraction was cigarette. We thought 17, 18 is the age where you make the right choice, but you say you did a wrong wrong choice. Choice. Okay. Yes. First gateway was cigarette. We felt that is cool here. Smoking is cool. Getting along with seniors is cool. So that is how I got into it. So ಅಲ್ಪ start and ಅಪ್ಪಗ ಮಂಡೇಡ್ ಇತ್ತಿನ ಪನ್ನಗ okay ಇಂದು student life ಇತ್ತೆ ಅಂತೆ enjoy ಮನ್ಪುಗ ಜಾಲಿ ಮನ್ಪುಗ, when I start working, I stop. ಮಾತ್ರ addiction doesn't work that way. It took a toll. Education ಮನ್ಪೆರೆ ಬುಡ್ ಆಯ್ಜಿ ದಾಯೆ ಕಾನ್ಸಂಟ್ರೇಷನ್ ಒಂದಿತ್ತಿಜಿ, ಫ್ರೆಂಡ್ಸ್ ನೊಟ್ಟಿಗೆ ಕ್ಲಾಸಸ್ ಪೋಯರಿಜ್ಜಿ. So all this started even though I had a dream when I went to that college. What was your dream? I wanted to be successful here. Okay. You had a Yeah. Career option in mind, a choice that you had. The right choice that you had, ಅಪ್ಪಗ. No, I wanted to go abroad, get settled in some white collar job. That was there in my Then ದಾಯೆ ಕೇಂದ್ರ ಪನ್ನಗ people who get into this ಏಪಲಾಕುಲ್ ಹಾಳ್ ಇಂದೆ ಎಂದು, but there are good people also who get into this. Yes. So you had a dream of going abroad, building your future, future, and, yeah, securing it. Securing it. Between that, this happened. Dream was there. Mom was alone, wanted to take care, wanted to build a house. Everything ಅಂದ was ಇಲ್ಲಡು ಅಮ್ಮ ಮಾತ್ರ ಇತ್ತೀನಿ. S. ಮಸ್ತ್ ಕಷ್ಟ ಬದೊಂದಿತ್ತೇರು ಏನ ನಾವು ಎಜುಕೇಶನ್ ಇನ್ಸ್ಟಿಟ್ಯೂಟ್ ಪಾಡ್ರೆ ಮಾತ್ರ. When this came in, even though that dream was right in front of me, I was not able to see that. I got carried away, thinking ಒಂಜಿ ಕಾಲೇಜ್ ಬುಡ್ದು ಕುಡೊಂಜಿ ಕಾಲೇಜ್ and ಅವು ಆನಂದ and then when I started working as a marketing executive, money came in. So that was again something else. This is my money, I can do anything. But ಆ marketing executive ಆದಿರ್ ಪಿದರ್ ಪೋಯಿನತ್ ಮೂಲೆ. ಮೂಲೆ dream education education ಮನ್ಪೆರ ಆಯ್ಜತೆ. ಪೂರ discontinue, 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 college discontinue, engineering discontinue, hardware networking discontinue, C programming discontinue. So everything was half, half, half. ಪಂಡ ಪೋಂದಿತ್ತೆ ಎಡ್ಡೆ completion ಎಡ್ಡೆ ಇಂಟೆನ್ಷನ್ ಪೋಂದಿತ್ತೆ ಓಕೆ ಇಂದು ನಂಗೆ ಮನ್ಪೋಡ ಅಂದ್. 6 months very good student. After that, same thing will start, missing classes, ಪೋಯರೆಜ್ಜಿ, addiction the ಪಿರ friends ನೊಟ್ಟಿಗೆ night outs ಅವೇ ಅಂಡ್. ಸೊ ಒಂಜಿ ಪಾಯಿಂಟ್ ಬತ್ತನಿಲ್ಲ ದಕ್ಲೆ ಬಂದ ಯಾವ it's enough, man, education. So I started working. ಅಪ್ಪಗ ಆರೆಂಜ್ ಪನ್ಪಿನ ಒಂಜಿ ಸಿಮ್ ಕಾರ್ಡ್ ಇತ್ತು. ಅಂದ್ S very very long back, okay. So ಅಪ್ಪಗ post paid sim cards ಮಸ್ತ್ ಒಂದು ಇತ್ತು. So I was getting good money. So ಅಪ್ಪಗ ಒಂದು ಡ್ರಗ್ಸ್ ಎಲ್ಲ ಜಾಸ್ತಿ ಅಂದೆ ಪಂಡ ಫ್ರೆಂಡ್ಶಿಪ್ ಸರ್ಕಲ್ ಜಾಸ್ತಿ, different kind of substances came in. First cigarette, ಗಾಂಜಾ ಅಂಡ್ ಐದು ಬೊಕ್ಕ ಬೇತೆ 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 ಗ್ರೂಪ್ ಮಲ್ಲ ಅನ್ನಗ ಬೇತೆ ಬೇತೆ ಬತ್ತನ್. ಮೂಲ ಆಕ್ಚುಲಿ ಒಂದೊಂದು ಸ್ಟೆಪ್ ಓಡಿತ್ತು ಬಟ್ ಇಂಚಿಡ್ದು ಒಂದೊಂದು ಸ್ಟೆಪ್ ಡೌನ್ ಪೋಯ್. ಅತ್ತೆ ಎಜುಕೇಶನ್ ಅಂತ ಸ್ಟೆಪ್ ಮಿತ್ತು ಪೋರಿರ್ತದೆ, ಕೆರಿಯರ್ ಮಿತ್ತು ಪೋರಿರ್ತದೆ, ಬಟ್ ಮತ್ತೆ ಮೂಲ ಒಂದೊಂದು step. Okay. Finally the day came, I had to use if I want to survive. ಏನಾದ್ರು ದಾಲ ಬೇಲೆ ಓಡುತ್ತಿನಂಡ I have to use no matter what. So ಮಸ್ತ್ ಇಂದ ಅಂತೀನಿ ಕೆರಿಯರ್ಲ ಫೇಲಿಯರ್ ಅಂಡ್ ಓ ಜಾಬ್ಲ ಸಸ್ಟೈನ್ ಮನ್ಪೆರ ಒಂದಿತ್ತಿಜಿ. ಲಾಸ್ಟಿಗೆ ಯಾನ್ ಈತ್ ಒಂಜಿ ಕೆಲವು ಸರ್ತಿ ಅಡ್ಮಿಷನ್ ಆತಂಡು rehab centred. Every time I volunteered, I want to stop ಯಾರ್. ಈರ್ಲ ರಿಹಾಬಿಲಿಟೇಷನ್ ಸೆಂಟರ್ಸ್ ಪೋದು? Many, 9 to 10 times. Different centers. Father Muller's, Deralakatte, ಅವು ಕೃಪಾ ಫೌಂಡೇಶನ್ ಮಸ್ತ್ ಸೆಂಟರ್ಸ್ ಅನ್ ಪೋಂದಿತ್ತೆ ಎಡ್ಡೆ ಔಟ್ ಪನ್ಪಿನ ಇತ್ತುಂಡು. ಮತ್ತೆ after coming back ಯಾನ್ ಈ ಓಲ್ಡ್ ಫ್ರೆಂಡ್ಸ್ ಕೂಡ ತಿಕ್ಕೊಂದಿತ್ತೆ. ಅಕ್ಲೆ ಫೋನ್ ಮನ್ಪುನು, ಅಕ್ಲೆ ತಿಕ್ಕುನು, ಅಕ್ನ ಪೇಜಸ್ ಮನ್ಪುನು ಫೇಸ್ಬುಕ್. ಆ ಓಲ್ ಫೋನ್ ಮಂತಂದ ಇತ್ತೆ ಬರ್ಪೆ, ಯಾನ್ ಯೂಸ್ ಮನ್ಪುಜಿ ಬರ್ಪೆ, automatically will get into that again, relapses ಆವೊಂದಿತ್ತು. ಮಾತ್ರ ಇಂಕ್ ಅಪ್ಪಗ ಒಂಜಿ ಅಪ್ಪಗ ಎಲ್ಲ ಫ್ರೆಂಡ್ಸ್ ಬರೋದಿಜ್ಜಂಡ ಬೊರ್ಚೆ ಈ ರಿಹಾಬಿಲಿಟೇಷನ್ ಸೆಂಟರ್ ಪೋದು ಬತ್ತ? ಏರ್ ಪನ್ಪೇರ್ ಸರ್, ಏರ್ಲ ಪನ್ಪುಜಿ. ಓಕೆ. ಮಾತ್ರ ಆಗ ದಾಯಗಿಂಚ ಅವ್ನು ಗೊತ್ತಾವೊಂದಿತ್ತಿಜ್ಜಿ ಅಬ್ರಾಡ್ಗೆ ಪೋಯೆ. ದಾಲ ಬೊಡ್ಚಿ, friendship circle cut ಮನ್ಪುಗ. ಒಂದು 3-4 ಮಂತ್ಸ್ ಓಕೆ. ಮಾತ್ರ ಅಲ್ಪ ಡ್ರಗ್ಸ್ ತಿಕ್ಕೊಂದು, ಆಲ್ಕೋಹಾಲ್ ತಿಕ್ಕೆರು ಸುರ. So my the story was the same. ಹೆಂಗೆ ಆಕ್ಚುಲಿ ಅವು ಅಡಿಕ್ಷನ್ ಕಾನ್ಸೆಪ್ಟ್ ಅರ್ಥ ಆನಾಗನೆ it was too late. ನಮ್ಮ ಎಂಚಿನ ಒಂದಿತ್ತ, ಯಾನ್ ಕೆಮಿಕಲ್ಸ್ ಬುಡ್ಪೆ, ಯಾನ್ ಗಾಂಜಾ ಒಯ್ಪೆ, which is natural. ಗಾಂಜಾ ಬುಡ್ಪೆ, ಯಾನ್ ಬಿಯರ್ ಪರ್ಪೆ. But ultimately it will take you to the same. ಆತ್ಲ ಪರೊಂದಿಜ್ಜಿ, ಒಂಜಿ. ಒಂಚಿರ. Okay. But ultimately ಎಂಚಿನ ಆಪುಂಡು, you will go and end up in the same pit again, because addiction is a disease. This ಎಂಕ್ಲೆ ಪನೊಂದಿತ್ತೇರು ಮಾತ್ರ ಎಂಕ್ಲೆ accept ಮನ್ಪೆರೆ ಕಷ್ಟ ಒಂದಿತ್ತು. It is very big topic ಪಾತೆರೆ ಪೋಂಡ. ಅವೇ. But addiction is a disease. I wanted to ask next, ಯಾನ್ ಅಡೆಗೆ ಬಂದಿದ್ದೆ. So S, ಈ ರೀತಿ ದಾಯೆ ಪನ್ನಾಗ went there, and we'll come back to BARC actually. So then you got addicted, you went abroad. ಅಲ್ತ್ ಬೊಕ್ಕ what happened? What made you come to a decision that ಒರ್ಂಬ ಪತ್ತು centres ಈರೇ ಪೋತಿನಾರ್, ಎನ್ನನ ಒಂಜಿ centre open ಮಲ್ಪೊಡು ಪರಡು? There has to be strong strong reason behind that. S, ದಾಯೆ ಪನ್ನಾಗ Covid time ಎನ್ ಮದ್ಮೆ. So my wife ಎಂಕುಲು decide ಮಂತ ಕುಲ್ಲೊಂದು treatment facility. ದಾಯೆ ಪನ್ನಾಗ ಎನ್ನ ಕಾನ್ಸೆಪ್ಟ್ ಎಂಚ ಮೊನ್ನೆ ಒಂಜಿ ಅಡಿಕ್ಟ್ ದಾಯೆ ಯಾನ್ ರಿಕವರಿಗೆ ಬರೆಯಿರಲ್ಲ ಕಾರಣ ಒಂಜಿ ಅಡಿಕ್ಟ್ ಎಂಕ್ ದಿಕ್ಕಿರ್ ರಿಕವರಿ ಆದಿತ್ತೇರು. Okay. So when I turning point. When I was in the one rehabilitation center, that man came and spoke to me. ಅರ್ಧ ದಾಲ ಬತ್ತಿಜ್ಜಾರ್ ಆರ್ ಬತ್ತದ ಖಾಲಿ ಅರ್ನ ಸ್ಟೋರಿ ಬಂದಿರು, and I got connected and ಎಂಕ್ ಅರ್ಲಕ ಆವಡಿತ್ತು. ದಾಯೆ ಎಂಕ್ಲ ರಿಕವರಿ ಬೋಡಿತ್ತು, ಏನು ಬಚ್ಚಿದಿತ್ತು sir, in and out, in and out ದಾಲ ಒಂದಿತ್ತಿಜ್ಜಿ. ಎಂಕ್ ಪನ್ನೊಲಿ ಎಂಚ ಎಂಚ ಪನ್ನೊಲಿ, ಅವು capacity to feel human was lost ಸತ್ಯ ಆ moment last. When he came to me, when he shared his story to me, ಎಂಕ್ ಅವು ಸಿಮಿಲಾರಿಟಿ ತೋಜಿಂಡ it. So ಅರ್ನ ಜಾಗೆ ಬೇತೇನೆ, ಅರ್ ಒಲ್ಪದನೆ ಆರ್ ಮಾತ್ರ ಎನ್ನಲ್ಲ ನನ್ನ ಸ್ಟೋರಿ ಆ ಮೈಂಡೆಡ್ ಎಂಚಿನ ಅವನು ತುಲಿ ಅವು ಸೇಮ್ ಇತ್ತು. ಸೊ ಎಂಕ್ ಅರ್ಲ, so he supported me. R ಎಂಕ್ ಜಾಬ್ ಆಫರ್ ಮಂತೇರು, ಅರ್ನೊಟ್ಟಿಗೆ ಏನು ಬೇಲೆ ಮಂತೊಂದಿತ್ತೆ. ಎಂಕುಲು ರಿಕ ಅರ್ನ ಸ್ಟೋರಿ ಪಾತೆರೊಂದಿತ್ತೇರು. ಎಂಕುಲು ಲಾಂಗ್ ಡ್ರೈವ್ ಪೋವೊಂದಿತ್ತ ಮೈಸೂರು, ಬ್ಯಾಂಗ್ಳೂರ್ ಬೇಲೆದ ವಿಷಯ. So used to share his story with me. So that was the reason I got recovered. ಎಂಕ್ ಈ ಪ್ರೋಗ್ರಾಮ್ಗೆ ಬರ್ತೇನೆ. ಸೊ ಇನಿ ರಿಹಾಬಿಲಿಟೇಷನ್ ಸೆಂಟರ್ ಇಲ್ಲ ಎಂಕ್ ಎಂಚಿನ ಅನ್ಪುಂಡು, ಎನ್ನ wife line decide ಮಂತ ಎಂಕುಲು ಇಲ್ಲಿಯಡ್ ಮಂತಿನ ಎಂಕುಲು ಎಂಕನ ಸ್ಟೋರಿ ಶೇರ್ ಮಂತಂಡ ಕುಡೋರಿ ರಿಕವರಿ ಆಪಿನ ಮನ್ಪಿನ ಧೈರ್ಯ ಬತ್ತು. ಯಾನ್ ಆತೆ ಎನ್ನ ಲೆಕ್ಕ ನಾನು ಮಸ್ತ್ ಜನಕ್ಕೆ ತಿಕ್ಕೆ ಪೂರೇರ್ಲ ಆತೀರ್. ಸೊ ಆ ಕಾನ್ಸೆಪ್ಟ್ ಎಂಕುಲು ಅಪ್ಲೈ ಮಂತ ಮುಲ್ಪ. And it worked, it worked. ಅಂಚ B R C start ಮನ್ಪುನಾಗ ರಡ್ಡ್ ಜನ, ಯಾನ್ಲ ವೈಫ್ಲ ಏರ್ಲ ಇತ್ತಿಜೇರು. ಎಂಕುಲು ಅವೇ ಸೆಂಟರ್ಡ್ ಉಂತೊಂದಿತ್ತ. ಓಕೆ, ನಿಕುಲ್ ಅವೇ ಸೆಂಟರ್ ಕುಲ್ಲೊಂದು ಅಲ್ಪನೆ ಇತ್ತ? ಎಂಕುಲು ಅವಲೇ ಇತ್ತ, ಸ್ಟೇ ಒಂದಿತ್ತ. ಫಸ್ಟ್ ಒಂಜಿ ನಾಲೈನ್ ಪೇಷಂಟ್ಸ್, ರಡ್ಡ್ ಮೂಜಿ ಪೇಷಂಟ್ಸ್. ಫಸ್ಟ್ ಒಂಜಿ ಪೇಷಂಟ್, ಅರ್ನೊಟ್ಟಿಗೆ ಎಂಕುಲ್ಲ ರಡ್ಡ್ ಜನ ಅವಲೇ. From there it started. ಬೊಕ್ಕ ಕೆಲವು ರಿಕವರಿ ಆಯಿನಕುಲು ತೆನ್ನ ಸೆಂಟರ್ ಇತ್ತೆ ಉಂತುನಕುಲ್ಲ ಅಕುಲ್ಲ recovery person. Today how many recovery, successful recovery cases do you have? ಏತ್ ಜನ ನಿಕುಲ್? ಎಂಕುಲು ಅರೌಂಡ್ ಒಂಜಿತ್ತೆ ಎನ್ನ capacity bed is very small, 16. ದಾಯೆ ನೈಟ್ ಜಾಸ್ತಿ ಎಂಕುಲು ದೆಪ್ಪುನ್ಲ ಇಜ್ಜಿ. ದಾಯೆ ಕಾನ್ಸಂಟ್ರೇಟ್ ಮನ್ಪೆಲ್ಲ ಜನ ಪರ್ಸನಲ್ ಡಂಪ್ ಮಂತದ್ದು ಕಾನ್ಸಂಟ್ರೇಷನ್. ಪ್ರಯೋಜನ. ಎಂಕುಲು ಒಂದು 600 ಪೇಷಂಟ್ಸ್ ಟ್ರೀಟ್ ಮಂತದೆ ಇನ್ಮೇಟ್ಸ್. ಕೋವಿಡ್ ಆಯ್ಬೊಕ್ಕದೊಂದು. ಹಾ, COVID ಆಯ್ಬೊಕ್ಕ. Very 600. Small period of time. So ಇಂಕ 600 at least in confidently ಅದು ಪನೊಲಿ ಐಟ್ ಒಂಜಿ 60% ಜನ ಸರಿ ಉಲ್ಲೇರ. 100%, 60% is proper and which I feel is ಕೆಲವ್ರು ರೇಷಿಯೋ. ಗೊತ್ತು. ಮಲ್ಲ ಪರ್ಸೆಂಟೇಜ್ ಅವು. ಇಂಕ ಮಲ್ಲ ಪಂಡ ಆಪುಜಿಂದೆ ಕೈ ಬುಡ್ನಕುಲು ಸುಮಾರು ಜನ ಉಪ್ಪುವೆರ್. 60% ದಾಯ ಪನೊಂದು ಎಂಕಿತ ಪನೊಲಿ 80% ಅಂದ್. ಮತ್ತೆ ರಿಯಾಲಿಟಿ ಪನೊಡು, very small number of people come to recovery. There will be a relapse. So ಇನಿ ದಾಪನ ಈ ಜವನೇರ್ ನಂಕುಲು ಏರ್ ಪೋತೇರಿ ಇನಿ ಗಲ್ಫ್ ಬೇಲೆ ಮಂತೊಂದುಲ್ಲೆರ್. ಕೆಲವರು ಎಜುಕೇಶನ್ಗೆ ವಾಪಸ್ ಪೋತೇರಿ, ಒರಿ ಎತ್ತೆ ಎಲ್ಲ ಜರ್ಮನಿಗೆ ಪೋಯೆರೆ ಕಲ್ಪೆರೆ. He was addicted and ಇಲ್ಲದಕುಲು ಕಟ್ಟದು ಬಾರ್ದು ಕಣದಿ ಲಿಟ್ರಲಿ. ನನ್ನ ಅಮ್ಮೇರು ಇಂತ ಮುರಾನಿ ಫೋನ್ ಬಂದು, ಸರ್ ನಾನು ಜರ್ಮನಿಗೆ ಹೋಗ್ತಿದ್ದೇನೆ ಕಲೀಲಿಕ್ಕೆ. So this is success. Okay, ಇತ್ತೆ ಪೇರೆಂಟ್ಸ್ ತಡೆಗೆ ಬರ್ತಾರೆ. ಸೊ ಈ ಇತ್ತೆ addiction, nobody willingly says, ಅತನ ಏರ್ಲ ಒಪ್ಪುಜೆರ್ ಯಾನ್ ಅಡಿಕ್ಟ್ ಅಂತ. ಈ ರೀತಿ ಇಂಚ ಪಂಡಲ ಇಜ್ಜ, ಯಾನ್ ಅಡಿಕ್ಟ್ ಅತ್ತೆ, ಎಂಕ್ ಬೋಡಾಂಡ ಯಾನ್ ಬುಡ್ಪೆ, ಒಂಜಿ ರಡ್ಡ್ ದಿನ ಬುಡ್ಪೆ, ಕುಲ್ಲು ಪೆರ್ಲ ಆಪುಂಡು. ನೆನ ಕಡೆ ಪಂಡೆ, it's ಕೆಲವರು ಪನ್ಪೆರ್ addiction is a choice, ಕೆಲವರು ಪನ್ಪೆರ್ it is ಅವು ನಿನ್ನ will power the ಮಿತ್ತು ಉಪ್ಪುನು. ಕೆಲವರು ಅವೇನು ಅಡಿಕ್ಷನ್ ಒಪ್ಪುನ ಇಜ್ಜಿ. I think addict ಒಪ್ಪುನ್ ಬಾರಿ ಕಮ್ಮಿ. ಅವು ಖಾಲಿ ಏರ್ ಅಡಿಕ್ಟ್ ಆತೆ ಮಾತ್ರ ಅತ್ತು, ಸಮ್ ಟೈಮ್ಸ್ ಇಲ್ಲದ ಕುಲ್ಲ. ಸೊ ಇತ್ತೆ ಅಕುಲ್ ಬರೋಡೊಂದುಂಡ ಅಕಲೆಗ್ ಅವು ಚಾಯ್ಸ್ ಉಪ್ಪುಜಿ. Somebody else has to. ಇತ್ತೆ ಈರ್ ಪನ್ಲಕನೆ ಇರೆಗ್ ಒಂಜಿ ಸರ್ ತಿಕ್ಕಿಯರ್, ಆರ್ ಇರೆಗ್ ಪಂಡೆರ್, and from that you got motivated. So ನಿಕಲ್ನಾಡೆ ಬರೋಡೊಂದಾಂಡ ಇಲ್ಲದಕುಲು ಅತನ ಒಟ್ಟು ಗುಪ್ಪುನಕುಲು ಏರಲ್ಲ ಬೋಡಾಪುಂಡು. ಇರೆಗ್ ದಾದೇನ್ ನೋಡು, ಅಡಿಕ್ಟ್ ಬುಡ್ದು ಇಲ್ಲದಕುಲು ಅತನ ಅಕುಲೊಟ್ಟಿಗೆ ಉಪ್ಪುನಕುಲು ಏತ್ ಇತ್ತೆ ಆ ಒಂಜಿ ಸ್ಟೆಪ್ ದೆತ್ತೊಂಡ್ರೆ ಅಕ್ಲೆಗ್ ಮೋಟಿವೇಟ್ ಮಲ್ಪೆರ್? ಪೇರೆಂಟ್ಸ್ ಏತ್ ನಿಕಲ್ನ ತೊಂಬರೆ ರೆಡಿ ಉಲ್ಲೆರ್? ದಾಯೆ ಕೆಲವು ಪೇರೆಂಟ್ಸ್ ಅಕಲ್ನ ಜೋಕುಲು ಎಡಿಕ್ಟ್ ಅಂತ ಪಂಡ್ರೆ ಅಕ್ಲೆಗ್ ಒಂಜಿ first of all ಅಕ್ಲೆಗ್ ಒಪ್ಪೆರ್ ಅಕುಲು ರೆಡಿ ಉಪ್ಪುಜೆರ್. ಅವು ಒಂಜಿ ಅಕಲ ಎಮೋಷನ್, ಎನ್ನ ಜೋಕುಲು ಅಂಚ ಇಜ್ಜೆರ್, ಎನ್ನ ಮಗೆ ಅತನ ಮಗಲ್ ಅಂಚ ಅತ್ತನ್. So we'll talk about parents. ಇನ್ನಿತ ಮ್ಯಾಂಗ್ಳೂರ್ trend of parents ಎಂಚೋಂಡ್ sir, ಈರ್ ತೂಯಿನ ಮಾತಾಡು? ಅಲ್ಲ, ಇನಿ ಪೇರೆಂಟ್ಸ್ ಎಂಚ ಉಲ್ಲೆರ್ ಪನ್ನಗ, everybody are busy with mobile. Okay. They don't give time. ಇನಿ ಎಂಚಾತನ ಪನ್ನಾಗ, ಒಂಜಿ ಇಲ್ಲಡ್ ಪೋಂಡ, ಇತ್ತೆ ಎಂಗ್ನನೇ ರಿಲೇಟಿವ್ ನಾನು ಇಲ್ಲಡೆ ಪೋಂಡ, ಅಂಕಲ್ ಅರ್ನ ಫೋನ್ ಉಂಟು ಬಿಸಿ ಉಲ್ಲೇರು, ಆಂಟಿ ಅರ್ನ ಫೋನ್ ಉಂಟು ಬಿಸಿ ಉಲ್ಲೇರು, ಜೋಕುಲು ಅಕ್ನ ಫೋನ್ ಉಂಟು ಬಿಸಿ ಉಲ್ಲೇರು. ದಾದ ಅಂತಂದ್ರೆ ಏನು ಗೊತ್ತುಜ್ಜಿ. ಇನಿ ಸ್ಟಿಗ್ಮಾ ಉಂಡು ಡೆಫಿನೆಟ್ಲಿ. ಇನಿ ಒಪ್ಪಿಯರೆ ರೆಡಿ ಇಜ್ಜೇರು ಬಡಿ ಎನ್ನ ಮಗಕ್ಕೆ ಒಂದು ಪ್ರಾಬ್ಲಮ್ ಉಂಡು, because they feel that ಸೊಸೈಟಿಗೆ ಗೊತ್ತಾಂಡ ಎಲ್ಲ ಬಂಗಾಪುಂಡು. ಬಂಗಾಪುಂಡು. ಅಕುಲು ದಾದ ಪನ್ಪೇರ? ಅಕುಲು ದಾದ ಪನ್ಪೇರು, ಎಂಕ್ಲೇನ್ ಎಲ್ಲ ವೀಕ್ಲಿ ಇನ್ವೈಟ್ ಮನ್ಪುಜೇರ, ಆ ಸ್ಟಿಗ್ಮಲ್ ಉಂಡು. ಎಲ್ಲ ಎನ್ನ for example flat ಉಪ್ಪುನಂಡ, flat ಎಂಗಿನ full ಮರ್ಯಾದೆ ಉಪ್ಪು ನನ್ನ ಮಗನ ವಿಷಯ ಗೊತ್ತಂಡ. ಇವನ್ ಟ್ರೀಟ್ಮೆಂಟ್ ದೂರ ದೂರ ಪಾಡ್ನಲ್ಲ ಉಂಡು. ಚೆನ್ನೈ, ಬ್ಯಾಂಗ್ಳೂರ್ ಏರ್ಗಳು ಗೊತ್ತಾಯಿರ ಬಲ್ಲಿ. ಆ ಬ್ಯಾಂಗ್ಳೂರ್ ಎದ್ದೆಗ್ಲ ತೆಂಗಿನ ಸೆಂಟರ್ ಕೆಲವು ಟ್ರೀಟ್ಮೆಂಟ್ ಪಾಡ್ನಲ್ಲ. ಇಲ್ಲದಕ್ಲು ಬತ್ತು ಪನ್ಪೇರು, ಎಂಕುಲು ಇಲ್ಲದಲ್ಪ ಪೂರ ಪಂತಿಜ, ಎಂಕುಲು ಪಂತಿ ಬ್ಯಾಂಗ್ಳೂರ್ ಪೋತಾ ಅಂದ್ ಇಲ್ಲ ಅಂಚೆನೆ ಪನ್ಲ. ಬೊಕ್ಕ ಎಂಚ ಪನ್ನಾಗ, ರಿಕವರಿ ಸಮಥಿಂಗ್ ಒಂಜಿ ಟ್ರೀಟ್ಮೆಂಟ್ ಸೆಂಟರ್ಗೆ ಪೋಯೆ ಯಾನ್ ರಿಕವರ್ಡ್ ಆದ್ ಬತ್ತೆಂದತ್ತು. It has to be maintained. ಯಾನ್ treatment centre and ಎನ್ನ rehabilitation 3 months, one month course period and ಯಾನ್ ಪಿದೆ ಬತ್ತೆ ಎಂಕಿತ್ತೆ ಪಂಡ್ರೆ ಜನ್ recovered. As I said, I could, it's a disease. And this will definitely manifest in some other area of your life. ಯಾಕಪ್ಪ, addiction, recovery, addiction, recovery ಯಾಕಂದ್ರೆ become a drugs cycle. ಬಿಟ್ಪೆ. It ಇರ್ನ life ಇರ್ಪನ್ಲಕ್ಕ nine times it was a cycle. Cycle. See, it's not only I go back to the same substance. In and Punjab, for example, Punjab in drugs ಬಿಡ್ಪೇರು, they are getting addicted to gambling. ಮಸ್ತ್ ಜನ ನಮ್ಮ ತುಪ್ಪ ಯಾನ್ ಎಂಕ್ಲನೆ members ತುತ್ತೆ clean 10 ವರ್ಷ, 12 ವರ್ಷ drugs ಮುಟ್ಟಿದ್ದೀರ ಸರಿ ಇಲ್ಲ. ಮತ್ತೆ their addiction manifest on some other area, gambling ಪೋಪೇರ್. Same thing they'll do in the gambling. So ಇನ್ನು ಪೇರೆಂಟ್ಸ್ ನಕ್ಲೆಲ್ಲ ಅರ್ಥ ಮನ್ಪೊಡಿಂಚಿನ ಪನ್ನಾಗ, this is not one substance is got addicted. Tomorrow it can come in many something different else ways. Also. Mobile addiction. Yes, that I think, yeah, the addiction the ವಿಷಯ ಪಾತ್ರ, I think there are many other addictions. It shift, it shifts. ಇತ್ತೆ alcohol ಒರಿಯ ಬುಡ್ಡಿ ಅತ್ತ drugs ಒರಿಯ ಬುಡ್ಡಿ, I gambling ಪೋಪಿನ chances ಉಂಡು. ದಾಯೆ, same behaviour, same pattern thinking. Why does this happen? ಅವೇ ಪನ್ನೊಂದು, it's disease ಯಾನ್ ಪನ್ನೊಂದು. But W H but it is inbuilt. See, they say it's a brain disease. WHO ಅಕ್ಲು declare ಮಂತಿರುಂಡು disease, world health organisation. World Health Organization, yes. ಎಂಕ್ಲಡ ಮರ್ದಿಜ್ಜಿ, but it can be arrested. ಒರಿ addict ಆಯ್ನೆ ಯಾನ್ recovered ಅಂದ್ ಪನ್ರೆ ಅಪ್ಪುಜಿ. It's life long process. ಆ recovery ನಾನು maintain ಮಂತೊಂದು ಪೋಡು. It's very important. ಎಜಿನ ಇಲ್ಲೆಲ್ಲೇ ವಿಷಯ ಡಿಸ್ಟರ್ಬ್ ಆಯ್ರು ಸುಡು ಅಪ್ಪುನ ಎಲ್ಲೆ suspicious behaviour is very common. Okay, we'll come to the behaviors because I think now Parents we ನ spoke ಕಡೆ about ಬರೋದಿತ್ತು. Parents and stigma. So ಇತ್ತೆ one addict will never say he is addicted. ಇತ್ತೆ Parents ಯಾನ್ ಪಂಡಿಲಕ್ಕನೆ choice, will power ಇಂಚಿನ ಸುಮಾರು ವಿಚಾರ ಬರ್ಪುಂಡು. ಸೊ ಇತ್ತೆ ಪೇರೆಂಟ್ಸ್ ನ ಶೋತು ಒಂದು peer, maybe from there it starts. ಇತ್ತೆ ಈರ್ you guys understood yourself and you went there. Today I feel parents can take a step ahead and identify this. Definitely. What are the things that happen and how does a parent, ಒಂಜಿ ಪಪ್ಪ ಅಮ್ಮಗ ಅಕನ ಜೋಕುಲು addict ಆತೆರ್, I am not saying just drugs, it could be ಇರ್ ಪನ್ಲಕನೆ mobile or gambling ಇಂಚ, what are the behavior changes that begins with in See, them any initially? Addiction, for example, drugs ಆವಡ್ ಅತ್ತು gaming ಆವಡ್, they need money. ಒಂಜಿ ಆ ಮನಿದ ಮಿತ್ತ್ track ದಿವಡ್, ಗಡಿ ಗಡಿ project ಪನ್ಪೇರು, ಅವು ಪನ್ಪೇರು, ಒಂದು ಪನ್ಪೇರು. At least clarify with the school, no, whether it's really happening. Drug addiction the behavioural changes, ಒಂಜಿ ಕಾಸ್ ಕೇನ್ನ ದಿನಾಲ ಐಕ್ ಬೋಡು ನೇಕ್ ಬೋಡು ಸಾಲ ಅವು ಪೂರ ಆಪುಂಡು. ಸೆಕೆಂಡ್ ಅಕ್ನ ಡ್ರೆಸ್ಸಿಂಗ್ ಚೇಂಜ್ ಆಪುಂಡು. ಓ ಓಕೆ. The formals ಪಾಡ್ನೆ drugs ಒಂತೆ ಫಂಕಿ ಆಪಿ, hair style funky ಆಪುಂಡು. Maybe Beats. Somebody who is just fashionable ಅಪಗಂಡ, somebody who loves fashion. Fashion ಅಂದ್. ಮತ್ತೆ sudden there is a shift. ಒಂಜಾವು ಬೊಕ್ಕ ಒಂಜಿ ಐಸ್ ಕಣ್ಣು ಕೆಂಪು ಆಪುಂಡು, ರಾತ್ರಿ ಜೆಪ್ಪೆರೆಜ್ಜಿ, ಮ್ಯೂಸಿಕ್ ಪಾಡ್ದು ಕುಲ್ಲುನು ಇಡೀ ರಾತ್ರಿ. Then slowly slowly reality ಇಜ್ಜಂದಿನ ಪಾತೆರ ಶುರು ಮನ್ಪುವೆರ್. ಬೇತನೆ ಅಕಲ್ನ ಒಂಜಿ ಬೇತನೆ ಬೇತನೆ ಒಂಜಿ ಲೋಕಡ್ ಲೋಕಡ್ ಉಪ್ಪುಲಕ. Okay. Mainly music full time, I AirPods ದಾದನಲ್ಲ, ರಾತ್ರಿ ಜೆಪ್ಪೆರೆಜ್ಜಿ, ನೈಟ್ ಅವೇಕ್ ಉಪ್ಪುವೆರ್. ಬೊಕ್ಕ sudden sudden phone ಬತ್ತನ sudden ಲಕೊಂದು ಬರ್ಪೇರು, ಇತ್ತೆ ಬರ್ಪೆ ಅಂದ್. ಬೊಕ್ಕ ಜನದ ಸುದ್ದಿ ಇಜ್ಜಿ. ಪೇರೆಂಟ್ಸ್ ಫೋನ್ ಮನ್ಪುನಾಗ ಕೋಪ ಬರ್ಪುಂಡು, ಇತ್ತೆ ಬರ್ಪೆ ದೀಪೇರು, ಸ್ವಿಚ್ ಆಫ್ ಮನ್ಪುವೆರ್. ಲೇಟ್ ನೈಟ್ ಬರ್ಪಿನ, weekend parties. At least they should be knowing with whom their children are going with. And also to clear but ಈ ಇತ ಈ ಬಿಹೇವಿಯರ್ ಅಡಿಕ್ಷನ್ ಇಜ್ಜಂದಿನ ಕಳ್ಳ ಉಪ್ಪೆರ್ಲ ಯಾವ, but what we trying to say is ಈ ಬಿಹೇವಿಯರ್ ತೋಜುಂಡ ಆ ಬಿಹೇವಿಯರ್ ರೆಕ್ಟಿಫೈ ಆವಡು ಪಂಡ ಅದು. If there is sudden shift again, I'm ಎಡ್ಡೆ ಸ್ಟೂಡೆಂಟ್ ಕಲ್ತೊಂದಿತ್ತೆ, ಕರೆಕ್ಟ್ ಇತ್ತೆ, sudden there is a shift, then definitely something is wrong. Even his marks are dropping down, is not attending the college, attendance shortage, then something is wrong, right? Suddenly that score drops down. So ಒಂಜಿ check ಮಲ್ತ್ ತೂಂಡ ಗೊತ್ತಾಪುಂಡು what it is ಅಂತ ಪಂದ್. Better. Okay, but again ನೀರ್ ಪಂಡ record ಇರ್ನ story ಪನ್ನಗನೆ ಯಾನ್ college ಪೋಯ and then I met the wrong set of friends. ಅವು identify ಮನ್ಪುನನೆ ಬಾರಿ ಕಷ್ಟ, first of all because college is friendship is the essence of college and school ಪನ್ಪನಮ್ಮ, ಅವೇ best life, friendship ಪೂರ life ಪೂರ ಅಂತ. ಸೊ ಖಾಲಿ ಫ್ರೆಂಡ್ಸ್ ಮಾತ್ರ ಅತ್, ಕೆಲವರ there are other things that also push them there, which is ಇಲ್ ಅಕಲ್ನ ಪರಿಸರ, ಅಕಲ್ನ ಇಲ್ಲಡಾಪುನ ಕತೆ. So Definitely. How There does are one person see, get into an addiction? There are many reasons I can say. Many ಮನ್ನಾಗ, see, ಒಂಜಿ child abuse ಆದಿಪ್ಪು. ಪಂಡರ್ single parent, so yeah, that was one of the reasons that you Yeah, maybe. Mention, yeah. And ಇಲ್ಲದ environment ಆದಿಪ್ಪು, mummy daddy ಅಪೊಲ ಗಲಾಟೆ ಮಂತೊಂದುಲ್ಲೆರ್. ಇಜಿಂಡ jeans ಇಡ್ಲ ಬರು, ಈ father is an alcoholic. It chances are there. High chances are there, even medical science say that. Jeans ಇಡ್ಲ ಬರು, family history ಇತ್ತೆ ಸೈಕ್ಯಾಟ್ರಿಸ್ಟ್ ನಕುಲು ಅಕುಲು ಡಯಾಗ್ನೋಸ್ ಮನ್ಪುನಾಗ, ಇತ್ತೆ ನಮ್ಮ ಸೈಕ್ಯಾಟ್ರಿಸ್ಟ್ ಡಾಕ್ಟರ್ ಬತ್ತ ಡಯಾಗ್ನೋಸ್ ಮನ್ಪುನಾಗ ಆರ್ಕೇನು ಫ್ಯಾಮಿಲಿ ಹಿಸ್ಟ್ರಿ ಉಂಡ, ಫ್ಯಾಮಿಲಿ ಸುಸೈಡಿಕಲ್ ಹಿಸ್ಟ್ರಿ ಉಂಡ, ಫ್ಯಾಮಿಲಿ ಡೈರೆಕ್ಟ್ ಸೈಕ್ಯಾಟ್ರಿಕ್ ಪ್ರಾಬ್ಲಮ್ ಇತ್ತನ, ಸೊ ಅವು ಬರ್ಪಿನ ಚಾನ್ಸಸ್ ಉಂಡು. ಒಂಜಿ ಚೈಲ್ಡ್ ಅಬ್ಯೂಸ್ ಆದಿಪ್ಪು, ಅಬ್ಯೂಸ್ ಆದಿಪ್ಪು, ಇಜಿಂಡ ಎಂಚಿನ ವಾನ ಬಿ ಆದಿಪ್ಪು. ನಮ್ಮ ಇನ್ನು ಎಂಚಿನ ತೂಪ ಸೋಷಿಯಲ್ ಎಂಟರ್ಟೈನ್ಮೆಂಟ್ ಇದೆ, ಎಂಚಿನ ತೂಪ ವಾನ B youngsters automatically I want be that feeling cool. ಬೊಕೊಂಜಿ acceptability. Okay, ಯಾನ್ ಆ ಗ್ರೂಪ್ ಇತ್ತೆ, ಆ ಕೂಲ್ ಗ್ರೂಪ್ ಯಾನ್ ಅಕ್ನೊಟ್ಟಿಗೆ ಸೇರೋಡಣ ಯಾನ್ಲ ಸಿಗರೇಟ್ ರಿಪೋರ್ಟ್ ಅಂಚನೆಲ್ಲ ಉಂಡು ಥಿಂಕಿಂಗ್. ಇನಿ ಸ್ಟೂಡೆಂಟ್ಸ್ ನಕ್ಲೆಡ ಪಾತ್ರ ಅಕ್ಲು ಅವ್ಲ ಪನ್ಪೇರು, to fit in to that group, to fit in, for that purpose they do. ಅವ್ಲ ಉಂಡು. ಬೊಕೊಂಜಿ ಯಾನ್ ಪನ್ನಿಲಕ ನಿನ್ನ ಎಂಟರ್ಟೈನ್ಮೆಂಟ್ ಎಂಚಿನ ತೂವೊಂದುಲ್ಲ. ಯಾ, ಅವೊಂಜಿ ಆಸ್ಪೆಕ್ಟ್. ಅವು ಒಂಜಿ ಮೇಜರ್ ಆಸ್ಪೆಕ್ಟ್ಸ್. ಇನ್ ಖಾಲಿ ಇಲ್ಲಿ ಬೊಕ್ಕ ಸುತ್ತಮುತ್ತಲ್ ಮಾತ್ರ ಅತ್ತಿ this exterior. Is this is playing big So we'll put light on to that. ಈರ್ ಒಂಜಿ ಪಂಡರ್ ಎಂಟರ್ಟೈನ್ಮೆಂಟ್ ಇಂಡಸ್ಟ್ರಿ ದಾತ್ರಲ ನೆಕ್ ಪೋಪುನ ಚಾನ್ಸಸ್ ಉಂಡು ಒಂದು. ಸೊ ಆಯ್ತ ಬಗ್ಗೆ ಒಂಚೂರು ಪಾತೆರ್ಗ ಎಂಚಾವು. ತುಲೆ ಇನಿ ಪಿಕ್ಚರ್ ಹೀರೋ ಜಾಸ್ತಿ ಏರೆಗ್ ಇಂಪಾರ್ಟೆನ್ಸ್ ತಿಕ್ಕೊಂದುಂಡು? ವಿಲನ್. ವಿಲನ್. ಅಂಚ ಐಪ್ ಮಂತೊಂದುಲ್ಲೇರ್. ರೀಸೆಂಟ್ಲಿ ಬತ್ತುಂಡು ದುರಂದರ್ ಫಿಲ್ಮ್. ಓಕೆ, ಆಯ್ತು, ಹೀರೋ ಯಾರ ಬೇತೆ. Hero, what he did for the country is great thing, what he did. But who is getting highlighted in Villain. Social media? For example, Vikram movie, who is getting highlighted? Rolex. Rolex, KGF, Animal. Other than that, movies ಬುಡ್ಲೆ, ಇತ್ತೆದ trend series, Netflix, Amazon prime, ಪೂರ student ನಗ್ನ mobile ಉಂಟು. ಒಂಜಿ subscription ದತ್ತ ನಾಲ್ device connect ಆಪುಂಡು. ಒಂಜಿ ಇಲ್ಲದ ಸಹ ಪೂರೆಗ್ಲ ದಿಕ್ಕುಂಡು. ಎಂಚಿನ ಉಂಡು series? Blood, murder, politics, drugs. Total crime. Total crime ಯಾರ್. ಇವು ಸೀರೀಸ್ ಇತ್ತ ಮಿರ್ಜಾಪುರ್ ತುಲ್ಲೆ ಎಂಚಿನ ಉಂಟು ಯಾಕಂದ್ರೆ ಇದು ಪಂಡ ರೈಟ್ ಹೀರೋ ಏರ್ ಅಂದೇ ಗೊತ್ತಾಪುಜಿ. ಹೀರೋನೇ ಇಜ್ಜೆ. ಹೀರೋನೇ ಇಜ್ಜೆ. ಬ್ರೇಕಿಂಗ್ ಬ್ಯಾಡ್ award, queen of south award, ಪೂರ ಒಂದುವೇ ತೋಚ್ಪೊಂದುಲ್ಲೆರ್. ರಿಯಲ್ ಲೈಫ್ ಎಲ್ಲ I think ಒಂತ ವಿನಯ್ ಇತ್ತಿನಕ್ಲೆಗೆ ಜಾಸ್ತಿ ಮರ್ಯಾದೆ ಇಲ್ಲ ಯಾನ್ ಪನ್ಪೆ ಸುಮಾರು ಕಡೆ. ಅವು ಇತ್ತೆ. ಅತೆ. ಇತ್ತೆ ಅಂಚ ಆತನ್ ದಾಯೆ ಇತ್ತೆ ಯಂಗ್ ಮೈಂಡ್ ಅಟ್ರಾಕ್ಟ್ ಆವೊಂದುಂಡು ನೇಕೆ. ಸೊ ಅವ್ಲ ಒಂಜಿ ಮನಸ್ಸಿಗೆ ಮಲ್ಲ ಎಫೆಕ್ಟ್ ಮಲ್ಲ ಮಲ್ಪುಂಡು. ಎಫೆಕ್ಟ್ ಮಂತೊಂದು. ದಾಯೆ ತುಲೆ ನಮಕ್ ಒಂಜಿ ಐಡಲ್ ಪನ್ಪಿನ ಉಪ್ಪುವೆರ್. ಇತ್ತೆ ಎಂಕುಲ್ಲ ಒಂಜಿ ಇಲ್ಯ ಪುಟ್ಟುದು ಬಲ್ನಾಗ ಒಂಜಿ ಫಿಲ್ಮ್ ಆಕ್ಟರ್ ಎಂಕ್ನ ಹೀರೋ ಉಪ್ಪುವೆ, ಒಂಜಿ ಹೀರೋಯಿನ್ ಉಪ್ಪು. ರಾಜ್ಕುಮಾರ್. ರಾಜ್ಕುಮಾರ್ ಉಪ್ಪಡ್, ಏರ್ಲ ಉಪ್ಪಡ್, ಒಂಜಿ ಒಂಜಿ ಉಪ್ಪುವೆರ್ ಏರಾಂಡಲ ಐಡಲ್ ಅಂದ್. ಕೆಲವರಿಗೆ ನಮ್ಮ ಗ್ರೇಟ್ ನಮ್ಮ ಆನರಬಲ್ ಏನ ಮಸ್ತ್ ರೆಸ್ಪೆಕ್ಟ್ ಪ್ರೆಸಿಡೆಂಟ್ ನಮ್ಮ ಅಬ್ದುಲ್ ಅಬ್ದುಲ್ ಕಲಾಂ ಕಲಾಂ is sir, yes. Great man. Aron idle ಅದ್ ಉಪ್ಪುವೆರ್. ಇನ್ನಿತ ಐಡಲ್ಸ್ ನಕುಲೆ ಚೇಂಜ್ ಆತೇರ್, ಇನ್ನಿತ ಐಡಲ್ಸ್ ನಕುಲೆ ಬೇತೆ ಆತೇರ್. ಇನಿ ಅಂಚಿನ ಜನಕುಲು ಬೊರ್ಚಿ ನಮಕ್. ಇನ್ ಇನ್ನಿತ ಜನರೇಷನ್, ಇನ್ನಿತ ಜನರೇಷನ್ ಪಬ್ಲೋ ಎಸ್ಕೋಬಾರ್ ಉಲ್ಲೆರ್ is idle, breaking ಬ್ಯಾಡ್ the ಉಲ್ಲೆ is the idle. T shirts ತುಲಿ ಪಾಡ್ನ. Correct. They feel proud wearing that Breaking Bad, ಆ ಮೆತ್ತದ ಲ್ಯಾಬ್ದ ಆನ್ಲೈನ್ ಶಾಪಿಂಗ್ ಬಿಲ್ ಅವೇ ಉಂಟು, ಮರ್ಚೆಂಡೈಸ್ ಉಂಡು ಅಗ್ಲೇನ. ಐಕೆ ಜನಕ್ಕೂ ಜಾಸ್ತಿ ಅಟ್ರಾಕ್ಟ್. ಆಯ್ಕೆ ದೆಪ್ಪುವೆರ್. ಓಕೆ, ಇದೇ ನಡುಟು you took the names of the drugs. So drug, drug, drug ಇಂದೇ ಪನ್ಪ. ಹೆಚ್ಚಿನ ಪೇರೆಂಟ್ಸ್ ಗೊತ್ತಿದೆ ದಾದ ಅವು ಎಂಚ ತೋಜುಂಡು, ಅವು ಎಂಚ ಉಪ್ಪುಂಡು and how it is been consumed. So what are the types of drugs that is there in the city? ಈರ್ ತೂಯಿ ಲೆಕ್ಕ ಇತ್ತೆ ಪನ್ನಗ ಈರ್ ಒನ್ ಆನ್ ಒನ್ ಐನ್ ಯೂಸ್ ಮಂತಿನ ಅಕಲ್ಡ ಪಾತ್ರ ಒಂದು ಉಪ್ಪುವರ್. ಅಂಡ್ you said ಇರ್ನ ಒಂಜಿ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಉಂಡು. ಸೊ ಅಪಗ ಇರ ಒಂಜಿ ಬೆಟರ್ ಅಂಡರ್ಸ್ಟ್ಯಾಂಡಿಂಗ್ ಉಪ್ಪುಂಡು ಇಂದು ಇಂಚಿನ ವಸ್ತನ್. ಸೊ ಇತ್ತೆ ಕುಡ್ಲಾಡ್ what all are ವೈತಪುರ ಹಾವಳಿ ಜಾಸ್ತಿ ಉಂಡು and how does this come into the city? C, ಇತ್ತೆ ಕುಡ್ಲಡ್ ಸಿಂಥೆಟಿಕ್ ಡ್ರಗ್. ಒಂಜಿ ಟೈಮ್ ಕುಡ್ಲಡ್ ಗಾಂಜಾ ವಾಸ್ ವೆರಿ ಪಾಪ್ಯುಲರ್. ಬಂದರ್ ಸೈಡ್ ಪೋಂಡ ಎಂಕ್ಲೆ ಟೈಮ್ 30 25 ರೂಪಾಯಿ ಕೊರ್ನ ತಿಕ್ಕೊಂದಿತ್ತು. ಇತ್ತೆ synthetic drug, mainly MDMA, ಎಕಡೆ ಇಡಪಂಡ it's just spread like a wild fire in Mangalore. ಆತ್ ಫಾಸ್ಟ್ ಒಂದು 3-4 ಇಯರ್ಸ್ ಇಡು ಒಂದು ಕಂಪ್ಲೀಟ್ ಆಯ್ತಾ ಕ್ರಚಸ್ ಉಂಡು ಮ್ಯಾಂಗ್ಳೂರ್ ಪನ್ನೊಲಿ Young generation. So MDMA ಇನಿ ಸ್ಕೂಲ್ಸ್ ಎತ್ತದು. ಎನ್ಮನೆ ಕ್ಲಾಸ್, ಒರ್ಮನೆ ಕ್ಲಾಸ್ ಜೋಕುಲಿನಿ ಎಮ್ಡಿಎಂಎ ಮಂತೊಂದುಲ್ಲೆರ್. ಸಿ, ಕನ್ಸರ್ನ್ ಇಂಚಿನ ಪನ್ನಗ ಬ್ರೈನ್ ಡೆವಲಪ್ ಆಯೆರೆ ಅಟ್ಲೀಸ್ಟ್ ಒಂಜಿ 21 ಇಯರ್ಸ್ ಮುಟ್ಟ ಬ್ರೈನ್ will develop. So ಈ Young age, at the age of 14 15, if you're getting into these chemicals, just imagine brain ದಾದವ್. Development stage, this is induced there. Yeah, this is induced and many psychiatric issues are coming up. Psychosis ಆವಡ್, schizophrenia ಆವಡ್, bipolar disorder ಆವಡ್, anxiety ಆವಡ್, depression ಆವಡ್. Last time ಒಂಜಿ ಸ್ಕೂಲ್ ಒಂಜಿ ಪೊಣ್ಣು ಜಂಪ್ ಮಂತಿನ ವಿಡಿಯೋ ತೂಯೆ. ಓಲ ಲಾಗ್ಯ. See, I don't know whether she is addicted or not, but this kind of things might happen. ದಾಯೆ ಪನ್ನಗ ಡ್ರಗ್ಸ್ ತಿಕ್ಕಂದಿನಪಗ ಅಕನ ಬಿಹೇವಿಯರ್ ಕಂಪ್ಲೀಟ್ ವೈಲ್ಡ್ ಅವು. ಪೊಪ್ಪೆರ್ ಅಮ್ಮೆರ್ ಅಂದ್ ತೂಪುಜೆರ್. ದಾಯೆ ಪಂಡ ಆ ಮೂಮೆಂಟ್ ಅವು ಬೋಡ್ ಒಂಜಿ ಬ್ರೈನ್ ದ ಕ್ರೇವಿಂಗ್, ಮೆಂಟಲ್ ಕ್ರೇವಿಂಗ್, ಒಂಜಿ ಫಿಸಿಕಲ್ ಕಂಪಲ್ಷನ್ ಪನ್ನೊಲಿ. ಆತ್ ಸ್ಟ್ರಾಂಗ್ ಉಪ್ಪುಂಡು. Makes you aggressive. No, it makes you ruthless ಹೆಂಗ್ ಪನ್ನೊಲಿ. Aggressive is not the word. No, aggressive, yes, but you become ruthless very is with ruthless. You yes. don't see anything. ಯಾರ್ ಇಲ್ಲಡ್ ಬುಲ್ತೊಂದುಲ್ಲೇರು, ಬಂಗಡುಲ್ಲೇರು. Aggression is different. This is, we are becoming ruthless. We are becoming, ಯಾನ್ ಪಂಡೆ, we are becoming inhuman. ದಾಲ ತೋಜಿ ಇಲ್ಲಡ ಬಂಗೊಲ್ಲೇರು, ಇಲ್ಲಡಕ್ಲಿ ಹುಷಾರಿಜ್ಜಿ, ದಾಲ ತೋಜಿ ಎಂಕ್ ಆ ಮೂಮೆಂಟ್ ಎಂಕ್ ಬೋಡು. ಸೊ ಆ ಮೂಮೆಂಟ್ ಅಕ್ಲು ಇಲ್ಲಡ್ದು ಕಂಡರ್ಲ ರೆಡಿ ಉಲ್ಲೇರು. ಎಲ್ಲ addiction and crime goes hand in hand. Okay, ಯಾ, ಅಕ್ಲೆಗ್ ರಿಯಾಲಿಟಿ ದಾದ ಅಂದ್ ಗೊತ್ತುಪ್ಪಂದಪಗ so crime doesn't look like crime. ಇತ್ತೆ ಇನ್ನು ಕ್ರೈಮ್ ಇತ್ತೆ ಎಂಚಿನ ಒಂದುಂಡು ಪನ್ನಾಗ ಇತ್ತೆ ಇನಿ ಮೇಕ್ ಎ ಚೇಂಜ್ ಫೌಂಡೇಶನ್ the Sohel sir ಪನೊಂದಿತ್ತೆ. S, Sohel ಕಂದಕ್. ಹಾ. Make a Change Foundation, say no to drugs campaign. ಪಂದೇರ್ ಅಲ್ಪ ಕ್ಯಾಂಪೇನ್ ಎಂಚ ಪನ್ನಾಗ ಇನಿ ಪೆಡ್ಲರ್ ನಕುಲು ಎಲ್ಲ ಅಡಿಕ್ಷನ್ ಆಯ್ಬೊಕ್ಕ. Peddler as in the one who Who sells selling it. Yes, drugs. yeah, because we have people who ಅಕ್ಲು don't ಇನಿ understand these ಅಕ್ಲು words. ಕೊರೊಂದುಲ್ಲೆ ಸ್ಟೂಡೆಂಟ್ ನಕ್ಲು ಒಂದು ನಿತ್ತೊರಿ ಬೈಕ್ ಬರ್ಪೆ ಯಾಕ್ ಕೊರ್ಲ ಸ್ಕೂಲ್ ಸ್ಟೂಡೆಂಟ್ಸ್ ನಗ್ಲಿ. ಅಪಗ so you are getting into crime, no? ನಾವು ಇತ್ತೆ ಲಾ ಎಲ್ಲಕ್ಕೇನುಂಡೆ, ಓ ಆಯ್ ಕೊರ್ನಿ ಯಾನ್ ಅಂಚ ಕೊರಿ ಅಂದ್ punishment is punishment. Punishment. And ಆನೆ ಕದ್ದರು ಕಳ್ಳ, ಅಡಿಕೆ ಕದ್ದರು ಕಳ್ಳ. ಕಳ್ಳನೆ. ಓಕೆ. ಸೊ ಇತ್ತುಲೆ ಬೇತೆ ಬೇತೆ ಕ್ರೈಮ್. ಇದು ಎನ್ನ ಎಂಕನ ಯೂಸಿಂಗ್ ಟೈಮ್ ಎನ್ನ ಫ್ರೆಂಡ್ ಇತ್ತೆ, NCC the best cadet. ಹಾಗೆ Again prime president Abdul Kalam award ಕೊಡ್ದಿತ್ತೆ, ಆತ್ level ಪೋದಿತ್ತೆ. ಮತ್ತೆ ಈ got in to drugs ಎಲ್ಲ. ಮಾ ಒಂದು ಸಮಯ ಬೇಕಾಯ್ನ ಪೇಪರ್ ಫೋಟೋ ಬರ್ತಂಡು, chain snatching. So from where to where. Best NCC cadet, which is big achievement. ಪನ್ನಗ ನಮಕ್ಲ. And he got award also from president. ನಾವು ಫೋಟೋ ಒಯ್ದನ್ ಒಲ್ ಪೇಪರ್ ಸ್ಲೇಟ್ ಬರ್ತಂಡು chain snatching. Indiscipline. So ಒಲ್ಪಡ್ದು ಓಡೆ ಬರ್ತಂಡು. So addiction will got a power to but ಆ circle ಅಂಚನೆ ಉಪ್ಪುಂಡು. ಅಂಡ್ then ಆತ್ತೀರನ್ ಐಕ್ ಒಯ್ಪರ ಟ್ರೈ ಮಲ್ಪುನಕ್ಲು ಉಪ್ಪೇರ್. ಅಂಡ್ then ಈರ್ಲ thinking capacity ಇಜ್ಜರ್, you go and do it. Yeah, you easily get targeted. ಇತ್ತೆ ಎಲ್ಲೆ ಬೇತೆ ಕ್ರೈಮ್ಗ್ಲ ಅಂದು ಮಂತ್ರನಿಕ್ ಒಂಜಿ ಇತ್ತು ಗ್ರಾಮ್ ಕೊರ್ಪೆ ಬಂಡ ಒಂಜಿ ಅಡಿಕ್ಟ್ ಡೆಫಿನೆಟ್ಲಿ ಮನ್ಪು will not think, because addiction is so strong. It is cunning, baffling, powerful ಅಂದ್ ಪನೊಲಿ. ಇದಿತ್ತ ಪಂಡ ಜೋಕ್ಲೆಗ್, ಸ್ಕೂಲ್ ಜೋಕ್ಲೆಗ್ ಮುಟ್ಟ ಎತ್ತದ ನನ್. So as far as we have understood, ನಮ್ಮ ಸಿಟಿ ನಮ್ಮ ಏತ್ಲ ಪರಂಟ್, it is a developing city in ಪನ್ಪ. It's still not a developed city like other cities. ಇತ್ತೆ ಬ್ಯಾಂಗ್ಳೂರ್ ಮಲ್ಲ ಸಿಟಿ, ಮುಂಬೈ ಮಲ್ಲ ಸಿಟಿ, ಡೆಲ್ಲಿ ಮಲ್ಲ ಸಿಟಿ. ಕುಡ್ಲ is ನಮ್ಮ ಸಿಟಿ ಬಾರಿ rooted culture, heritage. ನಮ್ಮ ಒಂಜಿ ನಮ್ಮ ಆಚಾರ ವಿಚಾರ ಇನಿಕ್ಲ ಜೀವಂತ ದೀವೊಂದಂಚಿತ್ತಿನ city, one of the most refined cities in ಪನೊಲಿ. ಈ ಕಲ್ಚರ್ ಇರ್ತ ಇರ್ ಪನ್ಪುನ ಒಂದು foreign the culture ಅವು ಇಡಕ್ ಬರೋಡು ಅಂಡ ಮೂಲ ಐತ ಅವೈಲಬಿಲಿಟಿ ಉಪ್ಪೋಡು. ಅಂಡ್ ಇತ್ತೆ ಜೋಕುಲ್ ಮುಟ್ಟ ಎತ್ತೋಡು ಅಂದಾಂಡ ಪನಗ ಕೆಲವರ ಎನ್ನ ಪ್ರಕಾರ ಕೆಲವು ಐಟಮ್ ಕುಡ್ಲಾಡ್ ತಿಕ್ಕನ್, ಕೆಲವು ವಸ್ತು ಕುಡ್ಲಾಡ್ ತಿಕ್ಕನ್ ಪಿದೇರೋಡ್ ತರೋಡ ತರ್ಪೋಡ. For example, phones also, some phones you to get it from outside. ಏತ್ ಟೆಕ್ನಾಲಜಿ ಡೆವಲಪ್ ಮಾಡಲ್ಲ. ಡ್ರಗ್ಸ್ ಮಾತ್ರ ಈರ್ ಪನ್ಪು ಲೆಕ್ಕಡ್ ಅಪಗಂಡ ಅವ್ಲ್ ಮೂಲ್ ತಿಕ್ಕೊಂದು. So from where is this coming? See, Kudla in educational hub. So there are people from north, there are people from Kerala. Kudla Suhail sir ಪನೊಂದಿತ್ತೇರು train, for example ದಿನಾಲ ಕುಡ್ಲ ಬರ್ಪಿನಗುಲು ಏತ್ students ಉಲ್ಲೇರ್? ಮಸ್ತ್ ಉಲ್ಲೇರ್, because ಎಲ್ಲ ಅಲೋಶಿಯಸ್ ಕಲ್ತೀನಿ. ಸೊ ಮಸ್ತ್ ಉಲ್ಲೇರ್. ಎಂಕ್ಲ ಇಡೀ ಕಾಲೇಜ್ ಒಂಜಿ I think 30-40% people come from there, yes. So if anything is coming in school bags, will identify. ಏರೆ ಗೊತ್ತಾಪುಂಡು. Okay, ಇನಿ north the students ನಕುಲು ಮಸ್ತ್ ಉಲ್ಲೇರ್. ಪತ್ತೊಂದು ಬರ್ಪಿನ ಮಲ್ಲ ವಿಷಯ ಆಯ್ತು. ತೆಂಕ್ನ ಟೈಮ್ ಉಂಡ್ಲೆ ಯೂಸಿಂಗ್ ಟೈಮ್ ಉಂಡು. ಎಂಕ್ಲು ಗೋವಾ ಪೋದು ಪತ್ತೊಂದು ಬರೋಂದಿತ್ತು. ಮುಲ್ಪ ಇಜ್ಜಾನ್ ಪತ್ತೊಂದು ಬನ್ನಾಗ ಜಾಸ್ತಿ ಪತ್ತೊಂದು ಬರ್ಪೇರು, ಒಂತೆ ಸೇಲ್ ಮನ್ಪುವೆರ್. ಆನ using light and ಕಾಸ್ಲ and next ಪೋದು ಕನ್ನಡ ಎಲ್ಲ ಕಾಸು ಬತ್ತುಂಡು ಅಂಚ. ಫಸ್ಟ್ ಫಸ್ಟ್ ಆ ಕಾಸನ್ ಕವರ್ ಮಲ್ಪೆರೆ. ಹಾ, ಕವರ್ ಮನ್ಪೇರೆ. ಬೊಕ್ಕ ಬೊಕ್ಕ ಅವಲ ಒಂಜಿ ಅಡಿಕ್ಷನ್. ಅವಳ ಅಡಿಕ್ಷನ್. ಬೊಕ್ಕ ಬೇತೆ ಬೇಲೆ ಮನ್ಪುಡೊಂದಿಜ್ಜಿ, ಹಾರ್ಡ್ ವರ್ಕ್ ಬರ್ಚಿ, ಈಸಿ ಮನಿ. ಬೊಕ್ಕ ಒಂಜಿ ಇಂಜಿ ಟ್ರೆಂಡ್ ಎಂಚಿನ ಪನ್ನಗ ಕಾಲೇಜ್ ಪೂರ ಏನ್ ಪಂಡತೆ ಈ ಪಿದಾಯ್ದು ಬರ್ತಿನ ಸ್ಟೂಡೆಂಟ್ ನಕುಲು ಇನಿ ಒಂಜಿ ಪೇರೆಂಟ್ಸ್ ನಕುಲು ಕುಡೊಂಜಿ ಮಿಸ್ಟೇಕ್ ಮಂತೊಂದುಲ್ಲೆರ್. ಎಕ್ಸ್ಪೆನ್ಸಿವ್ ಫೋನ್ಸ್ ಎಲ್ಲ ಕುಡೋರಿ ಆ ಫೋನ್ ಬಡ್ತುನಂಡ he might get into wrong path. Easy money from where? By peddling he might get money easily. ಅವೊಂಜಿ ಕಾರಣ ಉಂಡು. ದಾಯೆ ಪನ್ನಗ apple phones, 2 lakhs the phones students ನಗಲೆ ಬೋಡೆ, expensive things. So ಇನ್ನು ಕುಡೋರೆ ಎಂಚಿನ ಮನ್ಪು, ಎಂಕ್ ಡ್ರಗ್ಸ್ ಮಾಡ, at least I get the money. If somebody is giving ಒಂದು ಅಲ್ಲಿಂದ ಇಲ್ಲಿಗೆ ತಕೊಂಡು ಬಾ, ನಿಮ್ಗೆ ಎಷ್ಟು ಕೊಡ್ತೇನೆ. ಸೊ ಅದೇ easily they'll get it, because no working hard, no school bag, they'll put and get. ತೊಂದರೆ ಇಜ್ಜಿ. ತೊಂದರೆ ಇಜ್ಜಿ. ಬೊಕ್ಕ ಅವೇ ಪೋದು ಹ್ಯಾಬಿಟ್ ಆಪ್ ಅವೇ ಸರ್ಕಲ್. ಅವೇ ಸರ್ಕಲ್. ಬೊಕ್ಕ ಕುಡೊಂಜಿ ಏನ್ ಪಂಡತೆ ಕಡೆ ಸರಿ ಪಾತ್ನ ಪಿಯರ್ ಪ್ರೆಷರ್ ಅಂದ್. That is also there. To catch up with the trend. Catch up with the trend. Gen Z FOMO, fear of missing out, to fit in to that. Fitting to that. ಬೊಕ್ಕ ಒಂಜಿ ಅನ್ನೆ ಕಟ್ ಪನ್ಲಕ ನೀರಿಡ ನಮ್ಮ ಟೈಮ್ ಪೂರ ಒಂಜಿ ಬರ್ಡೇ ಪಾರ್ಟಿ ಪೂರ ನಮ್ಮ ಇಲ್ಲಡ್ ಫ್ರೆಂಡ್ ಇಲ್ಲಡ್ ನಮ್ಮ ಪೋದು ಒನಸ್ ಮಂತ್ ಬರುವಂತ. ಇನಿ ಟ್ರೆಂಡ್ ಚೇಂಜ್ ಆದ. ಇನಿ birthday parties resort pubs home stayed. So ಈ ಜಾಗೆಗ್ ಪೇರೆಂಟ್ಸ್ ನಗುಲಕ್ಕೆ ಅಕುಲು at least parenting ಕೂಡ ದಾಯೆಗ್ ಪೋವೊಂದುಲ್ಲ ತೆಪ್ಪಂಡ. Everybody knows what is happening in the pub, what will happen in the home stay, what is happening in the resort. Alcohol will be there. At least drugs ಗೊತ್ತಿಜಿಂದ alcohol ಯಾ ಉಪ್ಪುಂಡು, S. Person ಒತ್ತೆ ಒರಿ ಪರವಂದಿನೇ ಉಪ್ಪು use ಮನ್ಪುನ ಇಂಟೆ ಮಾತ್ರ ಮೂಲೆಂಚಿನ ಆಪುಂಡು. Come on man, it's my party today, one day try for my sake. So to fit into that, no, they get into this. Because I had a boy coming for a counseling. This is how he got into that. Because of friends. Otherwise, they used to say, you are Gandhi man. So I used to tell, sir, when they call me that, I used to feel lonely. We'll left come to out. The personal experiences that you have had with your Patients ಇನ್ನಡೆ ಬೈದಿನ ಜನಕ್ಲೆಗ್ we talking about this, how this enters into the city. Yes. One more aspect that I have heard is ಇತನ trend ತೂಂಡಲ we get to see a lot of doctors inside this. S. What is the connection here? ನಮ್ಮ last time ತೂಯ. ಪನ್ನಗ ಇತ್ತೆ ಒಂಜಿ ರಡ್ಡ್ ಮೂಜಿ case ಒಂಜಿ doctor ಇಲ್ಲಡ್. I am not telling this is not all the doctors. Yeah yeah. Basically students, we have good medical facilities in our city which are world renowned. ಒವೇ treatment ಗಿಡ ಬರೋಡ S S. ಆ level the doctors ನಕಲ ಪುದರ್ ನಮ್ಮ ಕುಡ್ಲಡ್ ಉಂಡು. ಉಂಡು. S, ಆಯ್ತ ಒಟ್ಟಿಗೆ ಸುಮಾರು ಸ್ಟೂಡೆಂಟ್ಸ್ ಉಲ್ಲೇರ್, like you said, ಪಿದಾಯ್ದ ಬರ್ಪುನ students ಮೂಲ್ ಕಲ್ಪರೆ ಬರ್ಪರ್ because this is one of the best educational hub here. ಮುಲ್ತ education ಆತ ಎಡ್ಡೆ ಉಂಡು. ಇತ್ತೆ ತಿಕ್ಕದು ಬೂರ್ನಕುಲ್ಲ ಆಲ್ಮೋಸ್ಟ್ ಬೇತೆ ಬೇತೆ ಸಿಟಿ ತಕುಲೆ ಇಲ್ಲಡ್ ಒಂಜಿ ಕೋಣೆಡ್ ಅಕುಲ್ ಗಾಂಜಾ ಮಲ್ತೊಂದಿತ್ತೆರ್ ಅತ್ತಂಡ ಇಲ್ಲಡೆ ಒಂಜಿ ಎಲ್ಲ ಲ್ಯಾಬ್ ಸೆಟಪ್ ದಾದ connection? And yeah, maybe because of that it is ಮುಲ್ ಜಾಸ್ತಿ ತಿಕ್ಕೊಂದುಂಡ. Actually, when the demand is there, supply will be there. So ಇನಿ ಅಂಚ ಆತುಂಡು, demand is more. ಪಂಡ as I said, ಇಂದು MDMA is become a boom. ಇಂದು ಏನ್ ನಮ್ಮ control ಮಂತ್ಜಿದ next five years ಇಡ್. Is this MDMA? Is this actual MDMA? ಎನ್ನ ಒಂಜಿ experience actually. ಎನ್ನ treatment centre ಒಂಜಿ ಜನ ಬತ್ತಿತ್ತು, very well known person, from well known person, from well known family. So ಆರು ಬನ್ನಾಗ somehow he bought the stuff inside the facility. R ಬೈದಿ ನೀರ್ನಾಡಿಗೆ rehabilitation centre R already R use ಮಲ್ತೊಂದುಲ್ಲೆರ್ ಅವೇನ್ ಬುಡ್ರ ಬೈದಿನಿ. He has kept it. ಬುಡ್ರ ಅಂದ್ ಬಂದಾಗ ಪತ್ತೊಂಬೈದೆರ್. ಓಕೆ, ನಿಕುಲ್ದಲ ಚೆಕಿಂಗ್ ಪೂರ. ಚೆಕ್ ಮಂತ ಮಾತ್ರ ಅವು ಎಂಚವನ ಬಾಲೆದ ಒಂಜಿ ಸಾಕ್ಸ್ ದೀದ್ ಲಾಸ್ಟ್ ಗೆ. ಬಾಲೆ ಬಂದಾಗ is family ಈ ಬತ್ತಿತ್ತು. ರೀತಿ ಸ್ಟೂಡೆಂಟ್ ಬಗ್ಗೆ ಪಾತ್ರ ಇದ್ದಾರೆ. ಈರ್ ಅವು ಪಂಡರತ್ತೆ ನಡ. ಅತ್ತೆ ಅತ್ತೆ, ಅವ ಇತ್ತೆ ಬಾಲೆ ಬಂದಾಗ what is his age? ಇಲ್ಲೇ ಬಾಲೆ. ಅತ್ತೆ ಬೈದಿನಾರ್ನ ಏಜ್? ಅಯ್ಯೋ, 55, 54 something. Okay, back end ಬಂದಾಗ ಜೋಕುಲ್ ಹಾಳಾಪೇರು, ಜೋಕುಲ್ ಹಾಳಾಪೇರು, ಜೋಕುಲ್ ಮಾತ್ರ ಅತ್ತೊಂದು ಒಂಜಿ he point. Was well ಎಡ್ಡೆ ಫ್ಯಾಮಿಲಿ. ಅರೆಗೇರ ಒಂಜಿ ರಾಂಗ್ ನೆಟ್ಟರೆ ನೈಕ್ ಪಾಡ್ನೇರೆ. Very religious fellow. ಅಂಚ ಆರ ಬಾಲೆದ ಸಾಕ್ಸ್ ದೀದ್ ಲಾಸ್ಟ್ ಪೋನಾಗ ಇಂದು ಮಂತೇರ್ ಯೂಸ್ಡ್. ಯಾ, ಪಂಡರ್ ಬಾಲೆನ್ ಹಗ್. ಯಾನ್ ಬಗ ಅಗ್ ಮಂತದ್ದು ಅಲ್ಪ ದೆತ್ತುನ ಜನ. ಸೊ ಆನಿ ಎಂಕ್ ಮನ್ನದ ಯಾರ್ನ ಬಿಹೇವಿಯರ್ ತುನ doubt. So when I checked, I found little bit of thing. Then we send it to lab for the testing because proofing ಯಾರ್ನ ಬೋರ್ಡ್ ಇತ್ತು ಎಂಕ್ಲೆ. ಲ್ಯಾಬ್ ಲ್ಯಾಬ್ ದಕ್ಲು ಕೆಂಡರ್ ದಾದ ಟೆಸ್ಟ್ ಮನ್ಪುಡೆ ಪಂಡೆ ಮೆಟಫೆಟಮಿನ್ ಅವು ಚೆಕ್ ಮನ್ಪುಡೆ. ಆಯ್ತು, ಪುನಃ chemical. Chemicals. Actually the report came negative. So year expect ಮಂತಿನ M D M ಎದ ಓಲ್ I T. It looks like MDMA, but it's not MDMA. And it is still affecting him, okay. See, there are many chemicals, ಅತೆ, many chemicals. So ಇನಿ actually ತುಯರ ಪೋಂಡ ಎಂಚಿನ use ಮಂತುಂದುಲ್ಲೆರಂದೇ ಗೊತ್ತಿಜ್ಜಿ. M D M A ಬಂದು it is brain total of ಒಂದು ಏತೋ youngsters ನಕುಲು ಇನಿ ಸೈಕಾಸಿಸ್ ಬಲಿ ಆವೊಂದುಲ್ಲೆರ್. ಅಕ್ನಾತಿಗೆ ಪಾತೆರ್ನು, ಅಕ್ನಾತಿಗೆ ತೆಲಿಪುನು, ಅಕ್ಕನ ಮನಸ್ಸು ದುಲ್ಲೇಡೆ ನಾಲ್ ಫ್ರೆಂಡ್ಸ್ ನಕುಲು. ಎನ್ನಾಲ್ ಪೋಯ್ತೇರ್ ಯಾನ್ ದಾಯೆಗ್ ಮಾರ್ರೆ ತೆಲಿಪು ಎಜ್ಜಿ ಆ ಪುನೀತ್ ಪನ್ಪಿನ ಜೋಕ್ ಪಂಡೆ ಅಪನೆ ಪುನೀತ್ ಉಲ್ಲೆ, ಪುನೀತ್ ಮೇನ ಮಂಡೆಡ್ ಉಲ್ಲೆ. ಆ ಲೆವೆಲ್ ಪೋಪುಂಡು ಸೈಕೋಸಿಸ್. ಅಂಚ ಮನ್ಪೊಡಾಂಡ ಸೊ ದಾದ ಅನ್ಪಿನಿ ಆಕ್ಚುಲಿ. ಅರಣ ತಿಕ್ಕಿನ what was that substance ಹೌದಾದೆ? ಹಿಂಗ್ ಗೊತ್ತಿಜ್ಜಿ, something what I checked negative ಬತ್ತು. ಓಕೆ, ಸೊ ಹೆಚ್ಚಿನ ಪಾಸಿಟಿವ್ ಬರೋಡಿತ್ತು ನಂಗೆ. ಜನಕ್ಲೆಗ್ಲ ದಾದ ಅಂದ್ ಗೊತ್ತುಜಿ. ಗೊತ್ತಿಜ್ಜಿ. ಆಯ್ತಾ, ಎಫೆಕ್ಟ್ ದಾದ ಅಂದ್ ಗೊತ್ತುಜಿ. ಇನಿ ತುಲೆ ಮಸ್ತ್ ಮೆಡಿಸಿನ್ಸ್ ಅಬ್ಯೂಸ್ ಮನ್ಪೊಲಿ. Medical medical medicines for ಗುಣ ಮಲ್ಪುನ. ಒಂಜಿ ಟ್ಯಾಬ್ಲೆಟ್ ದ ಪುದರ್ ದೆಪ್ಪುವೆನ್, ಟೈಡಾಲ್. ಓಕೆ, ಅವು ಮಸ್ತ್ correct, public forum ಮಸ್ತ್ ಕರೆಕ್ಟ್ ಉಂಡು. It is given for something else, but when you crush it and do certain things with that, I don't tell because I don't people to experiment again. ಅತ್ತೆ C. ಅತ್ತೆ, ಎಂಚಿನ ಅವು ಮಲ್ಪೆರೆ ಪೋಣು it is something which can ruin your whole life. Yes. And it is addiction again that is giving them high. ಅಪ್ಪಗ it is available in medical for 20-30 rupees. ಮತ್ತೆ ಇನಿಕ್ ಕೆಲವು ಮತ್ತೆ doctor side effect ಲ ಪನೋಡ್ ಆಪುಂಡು sir. Side effects is 100% is affecting your brain again. See, drug is taken in what forms? One is snorting, otherwise mixing with tobacco, otherwise orally, LSD and all. Otherwise you have to inject. That also IV. IM nobody does. It gives to the veins. Veins. So whatever you are taking, It is going to your brain. This is my central nervous system. The neuro function. Yeah, everything is here. My chip is here. If this goes off, everything is gone. So when it is affecting your brain, mother board. Mother board effect ಆನಾಗ ಎಂಚಿನ ಆಪುಂಡು? Behavioural changes ಬರ್ಪುಂಡು, suspicious behaviour ಬರ್ಪುಂಡು, decision making ಪೋಪುಂಡು. ಎಂಚಿನ ತಪ್ಪು, ಎಂಚಿನ ಸರಿ ಗೊತ್ತಾಪುಜಿ. ಗೊತ್ತಾಪುಜಿ. ಯಾನ್ ಮನ್ಪುನ ಇರ್ದ್ ಬಾಕಿದಕ್ಲೆ ಹರ್ಟ್ ಆವೊಂದುಂಡ, ಅಕ್ಲೆ ಬೇನೆ ಆವೊಂದುಂಡ ಗೊತ್ತಾಪುಜಿ. ಸಮಾಜ ಪನ್ಪುನ ಆಯ್ ಎಂಚ ಮಂತ್ ಆಯ್ ಮತ್ ದಾಯೆಗ್ ಅಂಚ ಮಂತೊಂದುಲ್ಲೆ? Because he's got into this. That is why they say, no, it is a disease. ಅಕುಲ್ ಪನ್ಪೇರ್ it's a physical disease, it's a mental mental disease, disease. It's a spiritual disease, it's a family disease, it's emotional disease, it's a progressive disease. ಜಾಸ್ತಿ progressive disease. ಜಾಸ್ತಿ ಅವ್ನು ಪೋಪುಂಡು. ಕಮ್ಮಿ ಗುಣ ಆಪುನ, ಗುಣಮುಖ ಆಗುವಂತ progressive ಇದಲ್ಲ. Disease, chronic disease, fatal disease. Totally ಹೆಂಗ್ ಪನೋಡು ಅಂದ, it's a multi phase disease. ತೊಂಜಿ addict ಆಂಡ ಆಯನ ಜೀವನದ ಪ್ರತಿಯೊಂಜಿ ಏರಿಯಾಗೆ ಎಫೆಕ್ಟ್ ಆಪುಂಡು. ಆಯನ health wise effect ಆಪುಂಡು. Health physical health ಬರ್ತದೆ, mental health. Relations. ನಮ್ಮ ನರಮಾನ್ಯಗೆ ರಡ್ಲ ಬೋಡು ಉಂದು, ಫಿಸಿಕಲ್ ಹೆಲ್ತ್ ಲ ಬೋದು, mental health. It's like two faces. Sound mind and sound body, so it works ರಡ್ಲ ಬೋದು. Together, yes. So that is affected. His job is affected. Finance is affected. When these two are ಸುಮಾರು ಕಾಸ್ affected, board ಆಪುಂಡು. ಹಾ, ಧರ್ಮ see, ಕಾಸ್ net ಪೋಪುಂಡು. It's all connected. Health ಇತ್ತಂಡ, mental health, physical health ಹೆಂಗ್ ಬೆಲೆ job, ಯಾ. Job ಮಂತಂಡ ಕಾಸ್ ಕಾಸ್ ಬರ್ಪುಂಡು. ಬರ್ಪುಂಡು. ಕಾಸ್ ಬರ್ತಂಡ ಹೆಂಗ್ family. Family. So chain one one ಇದಾಗ ಎಫೆಕ್ಟ್ ಅನ್ನಾಗ ಹೆಲ್ತ್ ಪೋಂಡು, ಜಾಬ್ ಪೋಂಡು, ಕಾಸ್ ಪೋಂಡು, ಫ್ಯಾಮಿಲಿ ಪೋಂಡು, ಸೊಸೈಟಿಯಲ್ ಮರ್ಯಾದೆ ಪೋಂಡು. ಫ್ಯಾಮಿಲಿ ಒಟ್ಟಿಗೆ ಜನಕುಲ್ಲ ಬುಡ್ದು ಪೂರ ಬಿಡ್ತಾರೆ. ಪೋಂಡು. ಎಸ್. ಇವನ್ ಎಂಟರ್ಟೈನ್ಮೆಂಟ್ ಲ ಪೋಪುಂಡು. ಅಪ್ಪಗ ಕೂಡ ಜಾಸ್ತಿ ಆಪುಂಡು. ಎಂಟರ್ಟೈನ್ಮೆಂಟ್ ತುಲೆ ಇತ್ತೆ ನಮ್ಮ ನಾರ್ಮಲ್ ಉಪ್ಪುನಾಗ ಎಂಚಿನ ಒಂಜಿ ಶೋ ತೂನಾಗ, ಲಾಫ್ಟರ್ ತೂನಾಗ ಖುಷಿ ಆಪುಂಡು. ಎಲ್ಲ ಎಡಿಕ್ಟ್ ಕುಲೊಂದು ತೂಪೇನ. It is proven stress ಪೋಡ ಅಂದ. ಅದೇ ಅಕ್ಲು ಪನ್ಪರತ್ತೆ ಒಂದು for happiness this is. Happiness is when I took my first puff, I felt wow, great, okay good. But good became bad. Bad. Bad became worst. That is when you realize, shit, what did I do, man? I realized ಎಂಕ್ ಆವೊಂದಿತ್ತು. ಎಂಕ್ ಲಾಸ್ಟಿಗೆ ಏನ್ online ಪೋನಾಗ ಏನ್ offline ಪೋವೊಂದಿತ್ತೆ. ಎನ್ನ mode chat mode ಪಂಡ ಎನ್ನ ಫ್ರೆಂಡ್ಸ್ನಕುಲು ಕೇನೊಂದು, "Hi man, what you are doing?" I didn't have answer for that. ಎನ್ನ ಸ್ಕೂಲ್ ಟೀಚರ್ಸ್ನಕುಲು ಎನ್ನ ಎದುರು ಬನ್ನಾಗ ಯಾನ್ ಬಲ್ತೊಂದಿತ್ತೆ ಇಮೇಲ್. ದಯಪಂಡ ಅಕುಲು ತಿಕ್ಕದು ಎಂಚಿನ ಮಂತೊಂದುಲ್ಲ, ಮದ್ಮೆ ಏನ, ದಾದ ಬೇಲೆ. I didn't have answer for that. ಸುರುಕ್ ಒಂಜಿ ಗ್ರೂಪ್ ಫಿಟ್ ಇನ್ ಆರೆ ಪೋದು ಹಾ. ಪೋದು ಪೋದು finally you Finally- don't want to be in a group. You don't want to be in anybody. Isolation will become part of your life. ಯಾನ್ ಅವೇನಿಂತ ಸ್ಟೂಡೆಂಟ್ಸ್ನಗ್ಲೆಲ್ಲ ಪನ್ಪಿನಿ, ಇನಿ group party enjoy ಆಪುಂಡು ಮತ್ತು once you reach that 35, 34, that time isolation will be there, because that time nobody will be there. The friends who are with, they are success. ಅಕ್ಲು ಎಡ್ಡೆ ಆಯ್ತು. ನಮ್ಮ ಏರಿಯನ್ ಗಾಂಧಿ ಗಾಂಧಿ ಪನೊಂದಿತ್ತ ಆಯ್ ಅಲ್ಲಿ ಆಸ್ಟ್ರೇಲಿಯಾ ಒಂದು ಫೋಟೋ ದೆತ್ತೊಂದುಲ್ಲೆ ಫ್ಯಾಮಿಲಿ ದೊಟ್ಟಿಗೆ. ಅಪ್ಪಗ ನಮ್ಮ ಛೇ what ಎಂಕುಲ್ ಮಂತಿನ mistake. Okay We chose a wrong path. We thought it is cool, we thought it is fun, but where this fun brought me, where I ended up. ಕುಡಲ down ಆಪೇರ್. ಹಾ, down ಆಪೇರ್. ಅಪಾಗ ಬರ್ಪುಂಡು ಸುಸೈಡಿಕಲ್ thoughts. ನನ್ನ ದಾದ ಅನ್ಪುಂಡು, I lost everything. See, Early drugs will not journey. Let you. You cannot live with drugs. You cannot ಎಂಚ ಬದುಕೆರ್ಲ ಬರ್ಪುಜಿ, ಸೈಯರ್ಲ ಸಾಯರ್ಲ ಬರ್ಪುಜಿ. ಬರ್ಪುಜಿ. ಆ ಪೊಸಿಷನ್ ಬನ್ನಾಗ ಸುಸೈಡಿಕಲ್ ಥಾಟ್ಸ್ ಬರ್ಪುಂಡು. ಪಂಡ ಆ ಮೂಮೆಂಟ್ ಇಡು ಆ 35 ಆನಾಗ family is already drained helping you out. ಅಂದ್ ಪಂಡ ಆ ಏಜ್ ಇರ್ದು ಅಕಲೆಲ್ಲ ಏಜ್ ಆನ್ ಬರ್ಪುಂಡು ಬೊಕ್ಕ. ಇಲ್ಲದಕುಲೆ ಪನ್ಪೇರು ಸೈತ ಎಡ್ಡೆ ಎತ್ತನ ಮಾರೆ ಚೆನ್ನೆಲ್ಲ ಅಡ್ಬಾಣ್ ಇತ್ತೇರು. ಪಂಡ they are drained helping you out. Okay ಏತ್ ಸರ್ತಿ ಟ್ರೀಟ್ಮೆಂಟ್, ಏತ್ ಸರ್ತಿ ಟ್ರೀಟ್ಮೆಂಟ್, ಏತ್ ಸರ್ತಿ ಪಿದೈವರು ಕಡಪೇರು ಅಡೆ ಪೋಂಡು ಇಡೆ. The story is back to square one. So ಅಪ್ಪಗ ಬಂಗ. ಸೊ ಸೈತ್ನನೇ ಎಡ್ಡೆ ಎತ್ತನ ಮಾರೆ ನೀರ್ ಪಂಡರು ಫ್ಯಾಮಿಲಿ ಎಫೆಕ್ಟ್ ಆಪುಂಡು. ಹಾ, ಇತ್ತೆ ರಡ್ಡ್ ಮೂಜಿ ಫ್ರೆಂಡ್ಸ್ ನಕುಲು ಸುಸೈಡ್ ಮಂತೊಂದೇರು. ಪಂಡ ಆಯ್ಜಿ, ಲಾಸ್ಟ್ ಕಾಸಿಜ್ಜಿ, ಇಜ್ಜನ್ನ ಬೆಲೆ ಮಂತೇರು, ಪೊಲೀಸ್ ಕೇಸಸ್ ಆಂಡ್, ಜೈಲಿಗೆ ಪೋಯೇರು. ಮರ್ಯಾದೆ ಪುದರ್ ಅವು ಪೂರ ಪೋಂಡು. ಇಲ್ಲದಕುಲ್ಲ ಬುಡ್ಪಾಯರೆ ಪೋಯಿಜೇರು ಜೈಲಿಡ್ದು. Very good friend of mine ಏತೋ ವರ್ಷ ಜೈಲಿಡ್ ಇತ್ತೆ. ಬತ್ತೆ ಅಕ್ಸೆಪ್ಟ್ ಮನ್ಪೆರೆ ಆಯ್ಜಿ, ಫೇಸ್ ಮನ್ಪೆರೆ ಆಯ್ಜಿ. ಸೈತೆ ಬಲ್ಪಾಡೊಂದು ದಾದ ಅನ್ಪುಂಡು. ಅವತ್ತಂದೆ ಏತೋ ಜನ ಎಕ್ಸ್ಟೆಂಡೆಡ್ ಸೈ ಒಂದುಲ್ಲೇರು. Over speeding ಇನಿ ತೂಪರತ್ತೆ. ಯಾನ್ ಕೆಲಸ ಎಂಕ್ಲೆಗ್ ಪೋಡಿಗೆ ಆಪುಂಡು. ಇತ್ತೆ ಪೊನ್ನಾಗ ಇಂಚ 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 ಪೋಪೆ, ಎಂಚಿನ ಅಂದಿಜ್ಜಿ. ಅಕುಲು ಓಕೆ, ಪೋಯೆಡ ಪೋಯೆರ್ ಎಲ್ಲ. ಪಾಪದಕುಲು ನಡ್ತೊಂದು ಪೋಯಿನಕ್ಲೆ. ನೋ, ರಿಯಲಿ ಅಕುಲ್ ಪೋಯರ್ನಲ್ಲ, ಇಲ್ಲದಕ್ಲೆ ಕೂಡ ಅವೊಂಜಿ ಬೇಜಾರ್. ಅವೊಂಜಿ ಬೇಜಾರ್ ಮಾತ್ರ. ಸಿ, ಅಂಚಿನ ಕೇಸಸ್ ಏತೆ ಆತುಂಡು. ಒಂಜಿ ಪೊಣ್ಣು ಬಾಲೆ, ಆನ್ ಬಾಲೆ ನಡ್ತೊಂದು ಪೋವೊಂದುಲ್ಲೆರ್, ಮೊಕುನ ಓವರ್ ಸ್ಪೀಡಿಂಗ್, ಮೊಕುನ ಮರ್ಲಿಡ್. ಆ ಜೋಕುಲು. ಆ ಜೋಕ್ಲೆನ who will be responsible? Okay, ನನಗೆ ಪೂರ ಐಕ್ಲ ಒಂಜಿ ರೂಟ್ ಪನ್ನಗ to go to a rehabilitation center. So we will come to Born Again rehab center. So ಇತ್ತೆ ಈತ್ ನೇಟ ನಮ್ಮ ಪಾತೆರ್ನೇಟ್ ಸಮ್ವೇರ್ ಒಂಜಿ ಪೇರೆಂಟ್ ಕಾವಡು ಅತನ ಪರ್ಸನಲ್ ಯಾನಿತ್ತೆ ಕುಡೊಂಜಿ ವಿಷಯ ಮೂಲ ಪನ್ರ ಇಷ್ಟ ಉಂಡು. ಇತ್ತಂದು ಖಾಲಿ ಪೇರೆಂಟ್ಸ್ ಮಾತ್ರ ತಂದು ಒರಿಯನ ಖುದ್ದು ಡಿಸಿಷನ್ ಆಪುಂಡು. ಪೇರೆಂಟ್ಸ್ Choice ಕಂತ is ಪಳ್ಳಕನೆ ಪೇರೆಂಟ್ಸ್ ಕಂತ ತೀರ್ನಾಡೆ ಬುಡೋಲಿ. I again ಸಾರಿ, ಇರ್ನನೆ ಎಕ್ಸಾಂಪಲ್ ದತ್ತನ. ಇರನ್ ಪೇರೆಂಟ್ಸ್ ಅವರ ಪಾಡಿಯರ್, okay, you said nine times, but now it is a different story what which have taken. That is because ninth time ಈರ್ ಪಂಡರ್ ಎಂಕೆ ಆಂಡ್ ಏತ್ ಸಲಿ ಮಾರೆ, I have to come out of this somehow. So it has to be your personal choice also, more than parents taking you to the center. ಇತ್ತೆ ಒಂಜಿ ಅಕುಲ್ ಈತ್ ತೂದಾಯ ಬೊಕ್ಕ ಎರಾಂಡ ಒಂಜಿ ಧೈರ್ಯ ಮಂತಿರಂದ ಎನ್ನಗ ಅಂಡ್ ಅಕುಲ್ ಧೈರ್ಯ ಮಂತಿರಂದಾಂಡ, we are saying that's a great decision. That's not something to be ashamed of. Okay, ಇತ್ತೆ they come to BARC. Take us through the process. BARC ಬತ್ತಿ ಬೊಕ್ಕ, Born again rehab centre ಬತ್ತಿ ಬೊಕ್ಕ, ಈ recovery stages first ಎಂಚ ಸ್ಟಾರ್ಟ್ ಆಪುಂಡು? ದಾಪಂಡ ಅಕ್ಲೆಗ್ ಲೋಪುಂಡು, ಅಡೆ ಬತ್ತಿ ಬೊಕ್ಕ ಎಂಚ ಮಾರೆ? ಅಲ್ಪ ಎಂಕ್ಲನ ಮರ್ಯಾದೆ ದೆಪ್ಪುವೆರ? ಅಲ್ಪ ಎಂಕಲ್ನ ಕ್ವೆಶನ್ ಇತ್ತೆ ಪಂಡ ಡಾಕ್ಟರ್ ಕೆಲವು ಕ್ವೆಶನ್ಸ್ ಕೇನುವೆರ್ ಇರ್ನ ಅಲ್ಪ ಇತ್ತಿನಾರ್. So what is the process? How does the treatment happen, right from step one to full 3 months ಒಂಜಿ ವಿಷಯಕ್ಕೆ ಪೋಯಿತ್ತೆ? ಸಿ, ಫಸ್ಟ್ ಬಂದಾಗ ಜಾಸ್ತಿ ಜನ ಅನ್ವಿಲ್ಲಿಂಗ್ ಉಪ್ಪೇರ್. ಓಕೆ, ಜಿನ ಕಂಡೀಷನ್ ಬರ್ಪೇರ್ ಪೇರೆಂಟ್ಸ್ ನಕ್ಲೆಡ. ಸೊ ಫಸ್ಟ್ ಬಂದಾಗ there will be aggression. For that our doctor is there to take care, certain medications which will calm them. No? See, recovery is not only about giving them medicine and making them proper. Mind has to be changed. Okay. ಮನಸ್ ಪರಿವರ್ತನೆ there. Yes, that's with That is very important. First, you have to make them feel what they are doing is totally wrong. Tomorrow that will be destroyed, that will destroy them. ಅಕ್ಲೆನ್ ನಾಶ already ಮಲ್ತ್ ಇತ್ತಕ್ಲೆ ಗೊತ್ತುಪ್ಪುಂಡು. ಗೊತ್ತುಪ್ಪುಂಡು. How do you convince them with See, ಇತ್ತೆ ಯಾನಿತ್ತೆ ಗುಂಡಿಡುಲ್ಲೆ. ಒಂಜಿ ಗುಂಡಿಡು ಬೂಡ್ದೆ. ಸೊ ಔಟ್ ಗುಂಡಿಡ್ ಮಿತ್ತ್ ಬರೋಡಂಡ ಎಂಚ ಮಿತ್ತ್ ಬರ್ಪಿನಿ? ಹೇರ್ ನನ್ನ ಹೆಲ್ಪ್ ಬೋರ್ಡ್. ಬಲ್ಲದ ಒಂದ್ support board. Okay, ಬಲ್ಲ ಜಪ್ಪ. ಒಂದ್ support, yeah, we'll take it that way, support board. Okay, ನಿಕ್ಲೆ ಬಲ್ಲ ಕೊರಿಯರ್, God's grace, parents ನಗುಲಿತ್ತೇರ್ ಇನ್ನು ಹೆಲ್ಪ್ ಬೈದನ್ ಮಾತ್ರ. ಆ ಬಲ್ಲನ್ ಪತ್ತುನ ಬೇಲೆ ಯಾನ್ ಮನ್ಪೊಡು? ಗುಂಡಿ ದಿತ್ತಿನಿ, ಕರೆಕ್ಟ್ ಅದು. ಯಾನ್ ಬಲ್ಲು ಪತ್ತುಜಿದ ಏನ ನೇರೆಗ್ಲ ಮಿತ್. That is will power. That is the power. And recovery is shouldn't be conditional recovery. ಯಾನ್ ಅಕ್ಲೆ ಪನ್ಪೆ, ಇಜ್ಜಿ, ಯಾನ್ ಎನ್ನ ಪಪ್ಪಗೋಸ್ಕರ ಬುಡ್ಪೆ, ಎನ್ನ ಅಮ್ಮಗೋಸ್ಕರ ಬುಡ್ಪೆ, ಎನ್ನ ಬಡದಿಗೋಸ್ಕರ ಬುಡ್ಪೆ, ಯಾನ್ ಹೆಂಗೋಸ್ಕರ ಬುಡ್ಪೆ. ನನ್ನ ಬೇಕಾಡ್ ಪಂಡಿ. ಯಾನ್ ಹೆಂಗೋಸ್ಕರ ಸರಿ ಆಪಿನ್, ಯಾನ್ ಹೆಂಗೋಸ್ಕರ ರಿಕವರಿನ್ ಚೂಸ್ ಮಾಡ್ಬೋದು. ದಯಪಂಡ ಯಾನ್ ಸರಿ ಅಂಡ ಎನ್ನ ಪಪ್ಪ, ಅಮ್ಮ, ಬಡದಿ, ಜೋಕುಲು ಪೂರ ಒಲ್ಲೆ. It's ultimately me. Then program is from me. ಯಾನ್ ಫಾಲೋ ಮನ್ಪೊಡು, ಯಾನ್ ಎನ್ನ ರಿಕವರಿನ ಪ್ರಿಸರ್ವ್ ಮನ್ಪೊಡು. I preserve my recovery, I will say. ಯಾನ್ ಇನಿ ರಿಕವರಿ ಎಂಕ್ ಇಂಚ ದಯಪಂಡ ಒಂದು ಇತ್ತಿನೇಟ್ ಯಾನ್ ಉಲ್ಲೆ. ಒಂದು ಇತ್ತಿನೇಟ್ ಮದ್ಮೆ and joke ಬಾಲೆ ಅಂಡ್ ಫ್ಯಾಮಿಲಿ. ನೀರ್ ಪಂಡ್ಲಕಲೆ ಇತ್ತ ಇರ್ ಪಂಡರ್, you have a family. So I tell ನಾಲ್ them, ನಾಲ್ ತಿಂಗಳದ ಬಾಲೆ ಇಲ್ಲಡು. So that's a happy phase that you going through, yeah. It's very happy phase. I never imagine ಎಂಕ್ ಅವು ಲೈಫ್ ತಿಕ್ಕು ನಾನು ಸತ್ಯವಂತ. It was my not even in my wildest dreams ಅವು ಎಂಕ್ ಅಂಚಿನ ಜೀವನ ದಿಕ್ಕು, in God's grace. Okay, ಮುಲ್ಪದ process ಎಂಚ ಪನ್ನಗ, ಫಸ್ಟ್ ನಮ್ಮ ಅಕ್ನ ಮೈಂಡ್ ಕಾಮ್ ಮಾಡ್ಬೋದು. So yoga and meditation is required. Yoga is typical yoga, ಅದು some breathing exercise, music, meditation. Okay, which calms you down. Which will calm you down. After that, we talk about addiction. We give our personal examples. We talk about the program, 12 step program. ಬೇತೆ ಬೇತೆ input sessions ಉಂಡು. Input sessions addiction ಪಂಡದಾದ, disease ಪಂಡ, addiction consequences ದಾದ ಆಪುಂಡು, ಈ addiction will take you where, addiction will They will be knowing this ಅತೆ. How do you effectively do this? It will affect, see, but certain Nikhila, classes. What are your What is the importance of family? How can you rebuild your family because destroyed? Money, the importance, value systems. Addiction Ed first ವಾ addict ಆವಡ್, alcohol ಆವಡ್, drugs ಆವಡ್. thing they lose is that value system. Five basic values. Which is Time, family, health, money, job. ಇಂದು ನರಮಣ್ಣಿಗ್ ಐನ್ board. ಐನೆ correct. Can value ಕೊರೋ. ಸಮಯ ಬೋಡು, time. Time is most precious. Okay. Time is most precious. Once it's gone, is gone. S. ಎನ್ನ ಪನ್ಪಿನಿ, ನಾನು thirty five years ಆನಾಗ ಏತೋ opportunities ಬತ್ತಿತ್ತು ನಿಂಗೆ. Because I didn't use that. I was working for Marine in Dubai, Solus Marine. Okay. What did I do? Lost it because of addiction. So ಆ values ಅಕ್ಲೆಗ್ ಅರ್ಥ ಮನ್ಪೊಡು, time the value. ದಪನ್ time ಇತ್ತೆ education ಮನ್ಪುಂಡು. ಅಪ್ಪಗ ಎಂಕ್ thirty five dan recovery ಬನ್ನ ಎಂಕ್ ಅವನು ಶಾ ಯಾನ್ ಎಜುಕೇಶನ್ ಮಂತದ್ದು ಸರ್ಟಿಫಿಕೇಟ್ ಇತ್ತದ್ದು. That is a realization. That is where that reality will come and stand right in front of you. S. Check what is your life, ನಿನ್ನ life ದಾದ and. So ಆ values ಆಗ್ಲೇ ಕಲ್ಪವಲ್ಪ, time the value, money the value, family the value, health the value. So ಐತ input sessions ಬೇತೇನೆ ಉಂಡು. Physical health ಪನ್ನದ ಅವರ physical health ದಾದ video sessions ತೋಚ್ಪವ. Okay. Internal organs ದಾದ ಆಪುಂಡು, ಲಿವರ್ ದಾದ ಆಪುಂಡು, ಪ್ಯಾಂಕ್ರಿಯಸ್, ಕಿಡ್ನಿ, ಕೆಲವ್ರನ್ನ ಶೇರಿಂಗ್. ಕೆಲವರಿನಿ ಅಡಿಕ್ಷನ್ ಅಂಡ್ ಏತೋ ಜನ ಎಚ್ I ವಿಗೆ ಬಲಿ ಆತಿನಕ್ಲು ಸರ್ವೇ ತೂಯರ ಪೋಂಡ. ಓಕೆ. ನಾಕೋದ ಆಲ್ಕೋಹಾಲ್ ಅವಡು, ಡ್ರಗ್ಸ್ ಅವಡು. There are about 35 million people Yes. Worldwide affect. ಇರ್ನ eastern India ತೂಂಡ ನಾಕೋ ಅಕುಲು ಡ್ರಗ್ ಅಡಿಕ್ಷನ್ ಅಕ್ಲೆಗ್ ಫ್ರೀ ಸಿರಿಂಜಸ್ ಕೊರೊಂದುಲ್ಲೆರ್ ಗೌರ್ಮೆಂಟ್, ಪ್ರಾಸ್ಟಿಟ್ಯೂಷನ್ ಅಕ್ಲೆಗ್ ಫ್ರೀ ಕಾಂಡಮ್ಸ್ ಕೊರೊಂದುಲ್ಲೆರ್. ದಾಯೆಪನ್ನಗ ಅಡಿಕ್ಷನ್ ಇಡ್ತುಲೆ ಆ ಒಂಜಿ stage, black out stage ಇಡ್ ಅಕುಲು ನೀಡಲ್ ಶೇರ್ ಮನ್ಪುವೆರ ಇಂಚಿನ ಇಂಚಿನ ರೋಗ. ಸೊ ಬೇಸಿಕಲಿ So, ಅಕ್ಲೆಗ್ ಅವೇನ್ ದಾದ ಪೂರ- ಉಂಡು ಗೊತ್ತು ಪನ್ನಪಗ. ಐತೊಟ್ಟಿಗೆ ಕುಡೊಂಜಿ ಡೇಂಜರಸ್ ಡಿಸೀಸ್ ಉಂಡು, hepatitis. ಹ್ಮ್. Hepatitis B, hepatitis C. Okay. ಒಂಜಿ ಟೈಮ್ ಉಂಟು ಮ್ಯಾಂಗ್ಳೂರ್ ಎಂಕಿನ ಟೈಮ್ ಉಂಟು ನೀಡಲ್ ಯೂಸ್ ಮನ್ಪುನಕ್ಲೆಗ್ ಹೈಯೆಸ್ಟ್ ಜನಕ್ಕೆ ಹೆಪಟೈಟಿಸ್. ಕೆಲವು ಕಂಟ್ರೀಸ್ ಪೋಯರೇನೆ ಆಪುಜಿ. ಅಂದ್, not allowed, S. ಇರ್ನ ಎಚ್ ಪಿ ಅವು ಟೆಸ್ಟ್ ಮನ್ಪುವೆರ್. ಹ್ಮ್. That is spreading. So ಈ ಆಸ್ಪೆಕ್ಟ್ ಪೂರ ಅಕ್ಲೆಗ್ ಅರ್ಥ ಮನ್ಪುನಾಗ your life is at stake. ಎಲ್ಲೇ ಒಂಜಿ ದಿನ ಬರ್ಪುಂಡು, ಆ ದಿನ ಕುಲೊಂದು ಬುಲಿಪುವರ್, ಶ್ಯಾ, what choice I did was wrong, because same thing I did. I tell, I also cried that day. One fine day where I was thrown out of the house, sitting in that railway station, I realized, shit, what did I do, man? See, treatment is not just giving them, making them self realization is very, very important. Important, okay, yeah. Same way, self awareness is also required to maintain that recovery. ಎಲ್ಲೇನ್ aware ಉಪ್ಪೊಡು. You can make them realize, you can tell them, but ಅಕ್ಲ ಅವೇನ್ ದೆತ್ತೊಂದು aware. Awareness ಅಕುಲ್ create ಮನ್ಪೊಡು. ಓ ಎಲ್ಲ ಅಂಚಿನ ಜಾಗೆಗೆ ಪೋಯರೆ ಒಲ್ಲಿ, ಎಲ್ಲ ಏನ್ ಈ ಫ್ರೆಂಡ್ಶಿಪ್ ದೂರ ಉಪ್ಪೊಡು, ಎಲ್ಲ ಏನ್ ಫ್ರೆಂಡ್ ಫೋನ್ ಮಂತ್ ನೋ ಪಂಡ್ರೆ ಕೆಪಾಸಿಟಿ ಅವು ಇದು ಪಂಡ್ಲಕ್ಕೆ will power. Okay. So ಒಂದು ಪೂರ ಪ್ರಾಸೆಸ್ ಆನಾಗ ಓಕೆ, but you have yoga, you have input Input, sessions. Video sessions. Video sessions. Individual counseling sessions. My wife is a counselor. Okay. And doctor, psychiatrist comes, he will talk to them. Okay. Then plus we call some experienced people who have recovered. There are two three people coming. I think which ಯಾನ್ ಈತ್ ನೆಟಕ್ ಏನ್, I think that's the most important part also. Yes. ಪನ್ನ ಈರ್ಲ comfortable ಆಯ್ನಿ when you met somebody who's gone through this. So I one two persons who are recovered from our place. One person comes every Wednesday. He takes a session to my inmates. He talks to them. He shares his story, and that is a great thing because they are able to connect there. More than anything ಆರೆ ಒಂತ proud feel ಮಂತೊಂದು ಉಪ್ಪೇರ್. ಹಾ, and ಪಂಡ ಇರ್ ಬರ್ರಿಪರ ಬರ್ಲೆ ದೆಪ್ಪುಲೆ ಆ ರೀತಿ ಬರ್ಪೇರು. ಆ ರೀತಿ ಅರ್ನ self interested R ಕೆಲವು ಟಾಪಿಕ್ಸ್ ನಾಡ್ದು ಬರ್ಪೇರು, ಆರ್ ಬತ್ತು ಶೇರ್ ಮನ್ಪೇರು. ಆ್ಯಂಡ್ ಮನ್ನದನ್ನ ಎಂಕ್ ಅಲ್ಪದ ಎನ್ನ ಇನ್ಮೇಟ್ಸ್ ಬಂದು, "Sir, yesterday's class was very nice. It really touched." That is how you make them realize. Connection. ಆ ರಿಯಲೈಸೇಷನ್ ಬತ್ತಿಜಿಡ ಇದು best of the best places ಬರ್ಲಿ. ಜಸ್ಟ್ ಲೈಕ್ ಇರ್ ಪನ್ಲಕನೆ ಈ ಒಂಜಿ ಇರ್ನ set of friends who connect with you, ಇರೇನು ಅಂಚಿಂಚಿನ ಪಾಡಲು ಸಾಧ್ಯ ಉಂಟು. When they come here, they meet that connect, they get that connect ಇರ್ನ ಒಟ್ಟಿಗೆ, which brings that change. ನನ್ನ ಇಲ್ಲದ ಪೇರೆಂಟ್ಸ್ ಪನ್ನಕ್ಕೆ ಏನು, ಟೀಚರ್ ಪನ್ನಕ್ಕೆ ಏನು ಪನ್ನಾಗ, they need somebody who fits into that frequency. Frequency, they similarities. ತೋಜುಂಡು ಅಕ್ಲೆ, S. Okay, same thing, the way we talk, we also did that, but where did we end up? So you are not special. You will also end up there only, we tell them. Then see, addiction will take you to only three places and jails, institutions or death. This is the ultimate destination. ಕೆಲವರಿಗೆ ಬೇಗ, ಕೆಲವರಿಗೆ late.